ಹಾಯ್ ಪಾತೆರ್ಗ. ಎಂಚೊಲ್ಲಾರ್ ಮಾತೆರ್ಲ? ಎಂಕ್ಲು ಬತ್ತ, ನಿಕ್ಲು ಓಲುಲ್ಲರ್? ರೆಕಾರ್ಡ್. ಇಜ್ಜಿ. ಇಜ್ಜಿ, ಶಾರ್ಟ್ ಮಾಡ್ದುಜಿ. ಬಲೆ ಗೈಸ್, ಮಾತೆಲ್ಲ ಲೈವ್ಗ್ಲ ಸಪೋರ್ಟ್ ಮಲ್ಪಲೆ, ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ. ಸಪೋರ್ಟ್ ಏಪಲ್ ಇಂಪಾರ್ಟೆಂಟ್ ಆದಿಪ್ಪು. ನಿಕ್ಲ್ನ ವಿಡಿಯೋ ತೂದು ಅಂಚನೆ ಲೈವ್ಗ್ಲ ಸಪೋರ್ಟ್ ಮಲ್ಪಲೆ. ಕೂ ಗೈಸ್, ಅಕ್ಕನಕ್ಲೆ ಅಣ್ಣನಕ್ಲೆ ದೂರ ಪೋತಾರು. ಓಲು ಉಲ್ಲರಿಗೆ? ನೆಟ್ವರ್ಕ್ ಇಪ್ಪುನಗ ಆಡಿಯನ್ಸ್ ಇಪ್ಪುಜೆರ್, ಆಡಿಯನ್ಸ್ ಇಪ್ಪುನಗ ನೆಟ್ವರ್ಕ್ ಇಪ್ಪುಜಿ. ಇದೇ ಸಮಸ್ಯೆ. ಹಾಯ್ ಸತೀಶ್ ಅಣ್ಣ. ಲೈಕ್ ಕೊಡ್ತಾರೆ, ಓಕೆ, thank you. ಒನಸಾಂಡೆ ದಾದ ಸ್ಪೆಷಲ್? ಸತೀಶ್ ಅಣ್ಣ ದೂರ ಪೋತಾರು. ರಡ್ಡು ದಿನ ಅಂಡಿರ್ ಬರಂದೆ. ಕೋಲಾಗ ಪೋತಿನಾರ್ ಬೈದು ಜಾರ್ ಮಾರ್ರೆ. ದೂರ ಪೋತಾರಿಯೇ. ಪೂರ ಜನಕ್ಕೆ. ಒನಸ ಆತುಜಿ ಅಣ್ಣ, ಒನಸ ಆತುಜಾ? ದಾನೆ ಲೇಟ್ ಇನ್ನಿ? ಕೋಡೆ ಲೈವ್ ಇತ್ತುಂಡತ್ತೆ? ಇತ್ತುಂಡು ಸತೀಶ್ ಅಣ್ಣ, ಇರೆ ಬೈದು ಜಾರು. ರಡ್ಡು ದಿನ ಲೈವ್ ಬರಂದೆ. ಇರು ರಡ್ಡು ದಿನ ಲೈವ್ಗೆ ಬೈದು ಜಾರು. ಕೋಡೆ ಎತ್ತುಂಡು. ಅರೆ, ಮರೆತು ಬೋಂಡ. ನೀರು ಕೋಡೆ ದೂರ ಪೋತಾರ ಗೊತ್ತುಂಟು. ಕೋಡೆ ಲೈವ್ ಇತ್ತು ಅಂತ ಬರ್ತ ಮಲ್ಲ. ದೋಸೆ ತಿಂತೆ ಎಕಾಡು. ಓ, ಎಕಾಡು ದೋಸೆ ತಿಂಡಾರಾ? ತಿಂಡಿ ಮಲ್ದೇರ? ಅಂಚ ಒನಸ್ ನನ್ನ ಲೇಟ್ ಮಲ್ಪುಲೆ. ಕೋಡೆ ಇತ್ತುಂಡಿ ಸತೀಶ್ ಅಣ್ಣ. ಯಾರೇ ಬೈದು ಸೇರಿ? ಕೋಡೆದ ಲೈವ್ ಉಂಡು ತೂಲೆಗೆ. ಕೋಡೆ ಲೈವ್ ಉಂಡು. ಯಾನ್ ಕೋಡೆ ಕಾತು ಕುಲ್ದೆ. ಓ ದೇವರನೆ, ಏತ್ ಗಂಟೆಗೆ? ಲೈವ್ ಇಜ್ಜಿನ ಕಮೆಂಟ್ ಮಲ್ಪತಿ ಇನ್ಸ್ಟಾಡ್. ಕೋಡೆ ಇತ್ತುಂಡತ್ತೆ ಲೈವ್, ತೂಲೆ. ಐಟ್ ಲೈವ್ ಐಟ್ ಪೋದು ತೂಲೆಗೆ. ಕೋಡೆದು ಉಂಡು. ಕೋಡೆದ ಉಂಡು. ಇರನ್ ಕೋಡೆ ಕೇನೊಂದಿತ್ತೇರು ಸುಮಾರು ಜನ. ಇರು ಲೈವ್ ಇಜ್ಜಿ ಪನ್ಪರ್. ಇರು ಓಲ್ ಕಾತು ಕುಲ್ದಿನಿ ಮಾರ್ರೆ. ಯಾನ್ ಕೂಪಾಟಿ ಎರೆಗ್. ಕೇನಿಜ ತೂವಣ್ಣಿ. 8:30 ಗಂಟೆ 11 ಗಂಟೆ ಮುಟ್ಟ ಕಾತು ಕುಲ್ದೆ ನಿಜ ಅನ್ನ. ಅಂದೆ ಕೋಡೆ ಇತ್ತುಂಡು ಲೈವ್. ಕೋಡೆ ಇತ್ತುಂಡು. ಯಾನ್ಲ ಪನ್ಪಿನ ನಿಜ ಸತೀಶಣ್ಣ, ಕೋಡೆ ಲೈವ್ ಇತ್ತುಂಡು. ಎಂಕ್ಲ ಲೈವ್ ಬಂಡ ಎಂಕ್ಲ. ಇರೆಗೊಲ್ಲ ತಿಕ್ಕಿಜ ಅಂದತೆ, ಲೈವ್ ಇತ್ತುಂಡು ಕೋಡೆಲ. ತಿಕ್ಕುಂದದಿ ಡೈಲಿ ಬರ್ಪೆರದಿ. ಯಾನ್ ಬೊಕ್ಕ ತೂಯ ಯೂಟ್ಯೂಬ್ ಪೋದು ಇಜ್ಜಿ ಲೈವ್. ಲೈವ್ ಉಂಡು ಯೂಟ್ಯೂಬ್ ಉಂಡು ಲೈವ್ ಉಂಡು ಕೋಡೆದ ತುಲೆ. ಕೋಡೆದ ಉಂಡು ದಾದ ಏನ ಪದ್ದ ತಮ್ನೇಲ್ ಬರ್ದನ ಕೊಡದಕ್ಕೆ ಅಬ್ಬ ಪನ್ಲ ಗೊತ್ತಾಪುನರಿ ದಾದ ತಮ್ನೇಲ್ ಕೊಡ್ತಾರೆ. ಇರೆಗ್ ದಾದನ ಮಿಸ್ ಆಂಡ್, ಲೈವ್ ಇತ್ತುಂಡು ಕೋಡೆ. ದೂರ ಗೊತ್ತಾರೆ ಕೇಳಲೆ ಕೋಡೆ ಅಪ್ಪಗ ಆಟ ಮಿನಿ ಪೋದಿತ್ತಾರ ಮಿನಿ ಕೇಳಲೆ ಅಲ್ಲ ಆಟದ ನಿದ್ದೆಡು ಗೊತ್ತಾಗ್ತದೆ ಮಿನಿ. ಅದೆಲ್ಲ ಬೇಗ ಇದ್ದೀರ ಅಂತ ಪಾಪ. ಯಾನ್ ಕೋಡೆ ಅಕ್ಕನ ಇಲ್ಲಡ್ ಇತ್ತೆ, ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಸರಿ ಅಂಚ ಆದು ಅಂದ್ ಅಂದ್ ಅಂಚ ಆದಿಪ್ಪೊಡು. ಅಂಚಾದ್ ಇಪ್ಪು. ಲೈವ್ ಇತ್ತುಂಡು ಕೋಡೆ ಅವೆ ಇರ್ ಅವ್ಲು ಇತ್ತಾರತೆ ಅಂಚ ನೆಟ್ವರ್ಕ್ ಇಜ್ಜತ್ತ ಅಂಚ ಒಲ್ಲ ಇಜ್ಜ ಅನ್ನ. ಎಂಕ್ಲೆಲ್ಲ ಕೋನೆಡ್. ಮುಕ ಇನಿ ಇಲ್ಲಡುಲ್ಲರಾ? ಚಳಿ ಉಂಡು ಅಂಚಿ ಸತೀಶನ ಇಂಚಿ ಇನಿ ಚಳಿ ಜಾಸ್ತಿ ಉಂಟು. ಕಂಡವಟ್ಟೆಂಡು ಚಳಿ ಇಂಚಿ. ಇಂಚಿ ಕೊಡೆ ಕೆಲ ಕೊಡು ಬಸ್ಸಲ್ಲ ಐದು ಮೇಲೆ ಮಸ್ತ್ ಮೋಡ ಇತ್ತು. ನೀವು ಇಲ್ಲಾಡೆಲ್ಲಾರ ಇಲ್ಲಪ್ಪ ಯಾರೇನು ರಡ್ಡು ಜನ ಇಡುಡ್ಲೇರ ಬೊಕ್ಕೊಂಜೇರು ಒಂಜಿ ಸತೀಶನೆ ಬೊಕ್ಕೊಂಜೇರು ಗೊತ್ತಾಪುಜಿ, ಯಾರು ಕಮೆಂಟ್ ಮಲ್ಪುಜೇರು. ಕೋಡೆ ಇನಿ ಬಾರಿ ಚಳಿ ಅನ್ನ ಅಂದಿಯೇ. ಇಂಚಿ ಬರ್ಸಲ ಬೈದು ನಲ್ಲಿ ಬಸ್ಸಲ ಇಂಚಿ. ಕೋಡೆ ಮೋಡ ಇತ್ತುಂಡು ಗಾಳಿ. ಗಾಳಿ ಇತ್ತುಂಡು ಬರ್ಸ ಇತ್ತುಂಡು. ಕೋಡೆ ಗಾಳಿ ಇತ್ತು ಇನಿ ಬೊಲ್ಪುಗುಲ ಗಾಳಿ ಇತ್ತುಂಡು, ಚಳಿ ಜಾಸ್ತಿ ಉಂಡು ಕೋಡೆ ಇನಿ. ಕೋಡೆಡ್ದುಲ ಇನಿ ಜಾಸ್ತಿ ಉಂಡ ಅಂದು ಚಳಿ. ಮುರಾನಿ ಆಟ ಕೋಲಾಪುರ ಇತ್ತುಂಡು ಅನ್ನ ಅಂಚ ಬೋದುಜಿ ಲೈವ್ಗು ಕೇನುಜಿ ಅಲ್ಪ ಐಕ್ ಅಂದೆ. ಓಕೆ ಓಕೆ ಸತೀಶಣ್ಣ ಮಲ್ಲೆಜ್ಜಿ. ಮುರಾನಿ ಐತಾರತೆ ಆಟ ಕೋಲಾಪುರ ಪನ್ನೀರ್ ಅಂದ್ ಐತಾರತ ಶನಿವಾರ ಐತಾರ. ಒಂದಿನ ಬೈದಲ್ಲ ಸರ್. ಓಕೆ ರಕ್ಷಿತಕ್ಕ ಬರ್ತೀರ. ಹಾಯ್ ರಕ್ಷಿತಕ್ಕ, ಎಂಚಲ್ಲಾರು? ಲೈವ್ಗೆ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್? ರಕ್ಷಿತಕ್ಕಗೆ ದಾದಾ ಸ್ಪೆಷಲ್ ಇನಿ? ವನಸಾಂಡೆ ಸ್ಪೆಷಲ್ ಬಸಲೆ. ಓ ಬಸಲೆನೆ ರೇಗ್. ಸೂಪರ್ ಸೂಪರ್ ಕಜಿಪು. ಇಲ್ಲಾಡು ಉಂಡೆ ರಕ್ಷಿತಕ್ಕ ಬಸಾಲೆ ಇರ್ನ ಇಲ್ಲಾಡು ಉಂಡೆ ಬಸಾಲೆ. ಸತ್ಯಣ್ಣ ಓಲಾರಿ ಇತ್ತುಂಡು ಕಜಿಪ್ ಮಲ್ತ ಪೂರ ಕಜಿಪ್ ಮಲ್ತಾರ. ಅಂದೆ ರಕ್ಷಿತ ಅಕ್ಕ ಪೂರ ಕಜಿಪ್ ಮಲ್ತಾರು. ಬಸಲೆಗ್ ಸೊಸೆಗ್ ನುಪ್ಪು ಸೂಪರ್ ಆಪುಂಡು. ನುಪ್ಪುಲ ಅವಳು ಬಸಲೆ ಕಜಿಪ್ ಬಾರಿ. ಯಾನ್ ಒಂತೆ ನಡ್ತೆ ಬಸಲೆ ಬೆಂಡೆ ಬೀನ್ಸ್ ಪನೊಂದುಲ್ಲೆರ್ ಸತೀಶನ್ನೇ ಅಂದೆ. ಬೀನ್ಸ್. ಪರಶುರಾತ್ರಿಗ್ ಬತ್ತುಂಡ ಬಂದು ಸತೀಶನ್ನ ಇರ್ನವರು ಇರ್ನ ಇಲ್ಲಾಗ. ತರಕಾರಿ ಮಲ್ತುಂಡ ನವಿಲು ಜಗನಿ. ರಕ್ಷಿತಕ್ಕ ಒಂಚ ಎಲ್ಕೆ ಬತ್ತುಂಡು ಪೂರ ಕಜಿಪ್ ಮಲ್ದರ ಅವನ್ನ. ಅತ್ ನವಿಲು ಜನ ಎಂಕ್ಲ ಲಚ್ಚಿಲ್ಡ್ ಇಪ್ಪ ನಾಲ್ ನವಿಲು ಉಲ್ಲ ತರಕಾರಿ ಬಿತ್ತು ಪಾಂಡ ಒಂಜಿಲ ಒರಿಜ್ಜಿ. ಬೊಕ್ಕ ಎಕಡೆ ಕೇಂದುಂಡು ಕೊರ್ತೆ ದಾದೆ ಲೈಕ ರಕ್ಷಿತಕ್ಕ. ಬೀನ್ಸ್ ಇಲ್ಲಾಳು ಇತ್ತು ನಡ್ತೇರು ಬನೊಂದುಲ್ಲೆ ರಕ್ಷಿತಕ್ಕ. ಇರ್ನ ಇಲ್ಲಾಡ್ಲುಂಡ ಬೀನ್ಸ್? ಅವಳಿ. ಬೀನ್ಸ್ ನಡ್ತನ ಹತ್ತು ಬಸಾಲೆ ಓ ಹತ್ತು ಬಸಾಲೆ. ಎಂಕ್ಲ ನವಿಲು ದೀಪ್ ಜೈನ ತರಕಾರಿ ಅವೇ ಪ್ರಾಬ್ಲಮ್ ನವಿಲು ಪೆರ್ಗುಡಿ. ಹಾ ಎಕಡೆ ಕೇಂದುಂಡ ಕೊರ್ತೆಂದ ಎಕಡೆ ಕೇನ್ ಹೊಡಿತನ ಅದೇ ತೂಕ ಶಿವರಾತ್ರಿಗೆ ಬರ್ಕ ತುಲೆ ಇರ್ನೆಲ್ಲಾಡು ಬಸಾಲೆ ಉಂಡತ್ತ. ಹಾ ಬೀನ್ಸ್ದ ಬಿತ್ತು ಪಾಡ್ದನ ಓ ಬೀನ್ಸ್ದ ಬಿತ್ತು ಪಾಡ್ದನ. ಸತೀಶನ ಇಲ್ಲಡುಂಡು ಬೆಂಡೆ ಬೀನ್ಸ್ ಬಸಾಲೆ ಉಂಡು ಪೂರ ಬರೋಡಿತ್ತೆ ಏಪ್ಪ ಶಿವರಾತ್ರಿಗ್. ಸರೋಜಕ್ಕ ಬತ್ತೇರು ದಾನೆಗೆ ಮಂಗು ಬರೆಪುನ ಬೋದು ನಂಗು ಆತುಂಡು ದಾನೆಗೆ ನಂಗು. ಸರೋಜಕ್ಕ ಹೌದಾನೆ ಮಂಗು ಬೋದು ನಂಗು ಆಯ್ನಿ ಈ ಸರಿ. ತಿರ್ಗುಂಡು ಅನ್ನ ಇರ್ನ ಪನೊಂದುಲ್ಲೆರ್ ಸತೀಶನ್ನೇ. ಹಾ. ಈ ಸೈಯಾಡ ಇಪ್ಪುಂಡು ಏಪಲ್ಲ. ಇತ್ತೆ ಕರೆಕ್ಟ್ ಇತ್ತುಂಡಿ ಒಂತ ತನ್ನ ಗೊತ್ತುಜ್ಜಿ. ಅವು ಮಂಗು ಅವು ಪನೊಂದುಲ್ಲೆ ಸರೋಜಕ್ಕ. ಅವು ಮಂಗು ಅವು ನಂಗ ಆತುಂಡು ತೂಲೆಗೆ ಸರಿ ತೂಲೆ ನಂಗ. ಪಾಪ ಇವೆಲ್ಲ ಟೈಪ್ ಮಾಡ್ತೀನಿ ಮಿಸ್ ಆಪುನತೆ ದಾದ. ಮಂಗು ನಂಗು ಆಗಿದೆ. ಅಚ್ಚೂರು ಮಿಸ್ ಆಂಡ ಅವನ್ ಸ್ಪೆಲ್ಲಿಂಗ್ ಬೂರ್ದು. ಸತೀಶನ ಸರಿ ಅಂಡ. ಸರೋಜಕ್ಕ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ special chicken. Chicken tomato ಸಾರು ಇತ್ತುಂಡು. ಚಿಕನ್ ಸರೋಜಕ್ಕ ಚಿಕನ್. ಸತೀಶನ್ನ ತಿರ್ಗುನ ಉಂತುಂಡ ಸರಿ ಆಂಡೆ okay okay thank you. ಅವಂಚ ಬೇಗ ಬೇಗ ಸರಿ ಅಂಡಲ್ಲ ಓಕೆ ಮಾರೆ ಒಂದು ಗಂಟೆಗಟ್ಟಲೆ ತಿರ್ಗುಂಡ ಬಾರಿ ಬಂಗ ಆಪುಂಡು ಅವೆನ್ ತಿರ್ಗ ವರ್ಚಿ ಮಾರೆ ಏರಂದು ಗೊತ್ತಾಪುಜವು ದಾಯೆ ತಿರ್ಗ ಬೇರ. ತಿರ್ಗಣಿ ನೆಟ್ವರ್ಕ್ ತಿರ್ಗುನು ಜಾಗ ಒಲ್ ಚೇಂಜ್ ಮಲ್ತಿನ ನೆಟ್ವರ್ಕ್ ದಿಕ್ಕುಜಿ ಎಂಕ್ಲೆಗ್. ದಾನಿ ಕೋರಿ ಗಮ್ಮತ್ ಉಂಡೆಕೇನಂದುಲ್ಲೆ ಸತೀಶಣ್ಣ. ಇಜ್ಜೆ ಸತ್ಯನ ಕೋರಿಗ್ಲ ರೇಟ್ ಜಾಸ್ತಿ ಆಂಡತ್ತೆ. 230 ಮಾರೆ ಕೋರಿಗ್. ನನಗೆ 250 ಆಪುಂಡು ಕೋರಿ ಗ್ಯಾರಂಟಿ 230 ಆತುಂಡೆ. ಮಕ್ಕರ್ ಮನ್ಪುಚಿ ಪಾಪ ಅತ ಮಂಗು ಪನೊಂದುಲ್ಲೆರ್ ಅಂದಂದು ಒಂಜಿ ಮಂಗು ಒಂಜಿ ಗಂಟೆ. ಗಂಟೆ ಚೇಚ. ಸರೋಜಕ್ಕ ತಿರ್ಗುನು ಪನೊಂದುಲ್ಲೆರ್ ಅಂದಂದು ಸರೋಜಕ್ಕ ತಿರ್ಗುನಿ ಅವು ಆರ್ ತಿರ್ಗುಂಡ ಎಂಕಲ್ನ ಇಡೀ ಲೈವ್ನೆ ತಿರ್ಗಾವೇರು ಅದೇ ಸರೋಜಕ್ಕ. ನೆಟ್ವರ್ಕ್ ತಿಕ್ಕೊಂಡು ಇಪ್ಪೊಡು ಉಲಾಯ್ಡ್ ಇಲ್ಲ ಉಲಾಯ್ಡ್. ಸರೋಜಕ್ಕನಲ್ಪ ಎಡ್ಡೆ ನೆಟ್ವರ್ಕ್ ಉಂಡೆ. ಎಂಕ್ಲೆ ಪೂರ ತಿಕ್ಕುಜಿ. ಸರೋಜಕ್ಕ ಈರ್ನಲ್ಪ ಎಡ್ಡೆ ನೆಟ್ವರ್ಕ್ ಉಂಡಾ? ಚಂದ್ರ ಚಕ್ರಕ್ಲೆ ಪೂರ ಪಿದೆ ಬರಡತ. ಅವು ಈರ್ ರಡ್ಡ್ ದಿನ ಇಜ್ಜಂದೆ ತಿರ್ಗುಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶನ್ನೇ ಅದೇ ರಡ್ಡ್ ದಿನ ಇಜ್ಜಂದೆ ತಿರ್ಗುನಿ ಅವು ಅರೆ ಇತ್ತಿಜಾರತ ರಡ್ಡ್ ದಿನ ಅಂಚ ತಿರ್ಗುನಿ. ರಾಜೀವ್ ಅಕ್ಕ ಬತ್ತೆರ್ ಹಾಯ್ ರಾಜೀವ್ ಅಕ್ಕ ಎಂಚಲ್ಲರ್ಗೆ ವನಸಂಡೆ ದಾದಾ ಸ್ಪೆಷಲ್? ಚಂದ್ರಾವತಿ ಅಕ್ಕಲ ಬತ್ತೆರ್ ನಮಸ್ತೆ ಪನೊಂದುಲ್ಲೆರ್. ನಮಸ್ತೆ ಚಂದ್ರಾವತಿ ಅಕ್ಕ ಎಂಚಲ್ಲರ್ ವನಸಂಡೆ ದಾದಾ ಸ್ಪೆಷಲ್? ಚಂದ್ರಾವತಿ ಅಕ್ಕಗ್ ಲೈಕ್ ಕೊರಿಯರೆ okay thank you. Rajiv ಅಕ್ಕ ಲೈಕ್ ಕೊರಿಯರೆ okay thank you. ಎಂಚಲ್ಲರ್ ಪೂರ ಕೇನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಮುಲ್ಪ first class net ಉಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದೆ ರೇ ಲಾಯ್ಕ್ ಮಾರೆ, ಫಸ್ಟ್ ಕ್ಲಾಸ್ ನೆಟ್ವರ್ಕ್ ಉಂಡು ಎಂಕ್ಲೆಗ್, ಥರ್ಡ್ ಕ್ಲಾಸ್ ಲ ಇಜ್ಜಿ. ಅಂಡಲ ಮಲ್ಲೆಜ್ಜಿ, ಬೇಗ ಬಲೆ. ಬೇಲೆ ಮಲ್ತದೆ ಬರಡು. ಐನ್ ಜನ, 5 ಜನ ಇಡುಲೇರು. ಬೇಲೆ ಮಲ್ತ್ ಬಲ್ಲಿ. ಒಂಜಿ ಅರ್ಜೆಂಟ್ ಬರ್ತದೆ, ಸಪೋರ್ಟ್ ಮಲ್ತಾರತಿ ಲೈಕ್ ಕೊರ್ದು. ಆ ನಕ್ಕನ ಮನಸ್ಸು ಎಡ್ಡೆ ಮನಸ್ಸು. ಸತೀಶನ್ನೇ ಬನೊಂದುಲ್ಲೆರ್. ಕೋರಿದ ಅಂಗಡಿಗ್ ಪೋದು ಕೋರಿನ್ ಬರ್ರೆ ಬನೊಡುಗೆ, ಕಾಸು ದಾಯೆ ಕೊರ್ಪುನು, ಕೋರಿ ಕಾಸು ಕೇನುಂಡ ಬನೊಂದುಲ್ಲೆರ್. ಅವ್ಲ ಅಂದ್ ಸತೀಶ್ ಅಣ್ಣ ಅತೆ, ಈರ್ ಪನ್ನೆಲ್ಲ ಕರೆಕ್ಟೇ. ಕೋರಿದ ಅಂಗಡಿ ಪೋದು ಕೋರಿನ್ ಬರ್ರ ಬನೊಡು. ಅಂಚ ಮಲ್ಪೊಡು. ಪೂರ ಹುಷಾರ್ ಉಲ್ಲೆರ್ ಪನೊಂದುಲ್ಲೆರ್ ಸರೋಜಕ್ಕ. ರಾಜೀವ್ ಅಕ್ಕ ದೂರ ಪೋಯೆರ್, ಆರ್ ಪೋಯೆರ್ ಅಂದ್. ಪೂರ ಹುಷಾರ್ ಉಲ್ಲೆರ್ ಅತೆ ರಾಜೀವ್ ಅಕ್ಕ, ಸಾರಿ, ಸರೋಜಕ್ಕ. ಸರೋಜಕ್ಕ. ಸರೋಜಕ್ಕಗ್ ದಾದಾ ಕಜಿಪು ಸ್ಪೆಷಲ್ ಉಂಡಾಯಿನಿ? ಸತೀಶಣ್ಣ, ಕೋರಿಗ್ ರೇಟ್ ಜಾಸ್ತಿ ಆಂಡತ್ತೆ ಮಾರೆ, ದಾದಾ ಅಲ್ಪ ಕೋರಿ ತಿನಾರೆ. 5 ರೂಪಾಯಿ ಹಾಕೊಂಡು ಕೋರಿಗೆ. ನಾನು ನನ್ನ ಕಾಟು ಕೋರಿಯ ಗತಿ. ಕೋರಿದ ಬದಲಿಗೆ ಕಾಟು ಕೋರಿ ಕೆಂಕನ್ನು. ಮುಜ್ಜನೊಲ್ಲರತ್ತ ಏರ್ಗೆ ಅವು? ರಕ್ಷಿತಕ್ಕ ಪೋಯೆರ್ ಅಂದ್. ಎಂಕ್ ಶೀತಾಪನ ಅಂದುಲೇರ್ ಸತೀಶ್ ಅಣ್ಣೆ. ಸರೋಜಕ್ಕ ಪಂಡಿರತ್ತ ಪೂರ ಹುಷಾರುಲ್ಲೇರ್ ಅಂದ್. ಸತೀಶ್ ಅಣ್ಣಗ್ ಶೀತಾಗೆ. ಆರ್ ಎಗ್ ತಿನ್ಪುನಿ ಅತ್ತ ಅಂದಿಯೇ. ಆರೆಗ್ ಕೋರಿದ ಮಂಡೆ ಹೆಚ್ಚ, ಆರ್ ಎಗ್ ತಿನ್ಪುನಿ ಅತ್ತ. ಅರೆ ಲಾಯ್ಕ್ ಎಂಕ್ ಕೋರಿ ಬನಂದುಲ್ಲೆ ಸರೋಜಕ್ಕ. ಸತೀಶಣ್ಣಗ್ ಸೀತಾಗೆ, ಸರೋಜಕ್ಕ ಕೋರಿಗೆ. ಸರೋಜಕ್ಕ, ಈರ್ನ ಊರುಡೆ ಎಂಚ ಕೋರಿಗ್ ರೇಟ್? ಕಮ್ಮಿಂಡೆ? ಕೋರಿ ಬರ್ಪುಂಡು ಬರ್ರೆಗ್ ಪಂಡ, ಎಗ್ ಬರ್ಪುಜಿ ಬರ್ರೆಗ್ ಪಂಡ ಪನೊಂದುಲ್ಲೆರ್. ಅಂದ ಅಂಚಾಲ ಉಂಡ ಮಾರೆ? ಕೋರಿ ಬರ್ರ ಪಂಡ ಬರ್ಪುಂಡುಗೆ, ಎಗ್ ಬರ್ರ ಪಂಡ ಬರ್ಪುಜಿಗೆ. ಭಯಂಕರ ಉಲ್ಲೆರ್ ಮಾರೆ ಸತೀಶ. ನೈಕಾರ್ ಎಗ್ಗೆ ಕನಪುನಿ. ಸೀತಕ್ಕ ಬೈದೇರ್ ಅಂದಂದು, ಸೀತಕ್ಕ ಬೈದೇರ್. ಮುಲ್ಪ 270 ಕೋರಿಗ್. ಅಂದೇ ಸತೀಶಣ್ಣ, ಆತುಂಡ 270, 270 ಕೋರಿಗ್. ಮೂಲ 230 ಕಾಲಾಗ್ ಕೋಲಾಗ. ಸರೋಜಕ್ಕ, ಸೀತಕ್ಕ ಬೈದೇರು ಕೋಲಾಗ್ ಅಂದಂದು. ಕೋಲಾಗ್ ಬೈದಿನ ಸೀತಕ್ಕ ಸತೀಶನ ಒಟ್ಟುಗು. ಸೀತಕ್ಕಲ ಸತೀಶನ ಒಟ್ಟಿಗೆ ಪೋತುನಿಗೆ ಕೋಲಾಗ್. 270 10 ದಿನ ತಿನ್ನೋಲಿ ಎಗ್ ಬನೊಂದುಲ್ಲೆರ್. ಅಂದಂದು, 270 10 ದಿನ ಎಗ್ ತಿನ್ನೋಲಿ ಅತ್ತೆ. ಅವಂದು ಕರೆಕ್ಟ್. ಮುಲ್ಪ ಬಾಯ್ಲರ್ 220, ಬಾಯ್ಲರ್ 220. ಮೂಲ್ ಬಾಯ್ಲರ್ 230. ಮುಲ್ಪ ಬಾಯ್ಲರ್ 230. ಎಂಚಿನ ಮಾರೆ, ಆಟ ಕೋಲ. ಸತೀಶಣ್ಣಗ ಆಟ ಕೋಲ. ನಾಲ್ ಜನ ಐಡುಲ್ಲಾರ, ನಾಲ್ ನಾಲ್. ದೂರ ಪೋಯೆರ್ ಪೂರ. ರಡ್ಡ್ ಜನ ಉಲ್ಲೆರ್. ಏರವು ತಿರ್ಗುಂಡ ದಾದಾನ ಗೊತ್ತುಜ್ಜಿ. ಜನ ಜನಪ್ಪಲ್ಲ ಆಯ್ಕೆ ನೆಟ್ವರ್ಕ್ ಇತ್ತು. ಜನ ಬತ್ತು ಜಾಯಿನ್ ಆಗಿಬಿಟ್ಲೆ ನೆಟ್ವರ್ಕ್ ದದ್ದಪ್ಪನ ಗೊತ್ತಾಗ್ತದೆ. ಚಂದ್ರಕ್ಕ, ಹೊರ ದಾಯಗ್ ಬತ್ತೀನಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಡಿಗೆ ಇಪ್ಪಳು ಪಾಪ. ಆರು ದಾಯಕ್ ಬತ್ತೀನಿ. ಆರು ಏರ್ ಜನ ಉಲ್ಲೆರ್, ಏರ್ ಏರ್ ತುಕ್ಕ ಉಲ್ಲೆ, ಗುರ್ತದಗ್ಲು ಉಲ್ಲೆರ್ ಅಂತ ತೂವರ ಬತ್ತಿನಿ ಇಪ್ಪೊಡಿ. ಅಂಚಿ ಪೂರ ಗಾಳಿ ಇಜ್ಜಾ ಜೋರು? ಇಂಚುಂಡು. ಗಾಳಿ ಇತ್ತೇಜಿ ಸತೀಶಣ್ಣ. ಕೋಡೆ ರಾತ್ರಿ ಇನಿ ಬೊಲ್ಪುಗು ಪೂರ ಇತ್ತುಂಡು. ಬಸ್. ಗಾಳಿ ಇತ್ತುಂಡು. ಬಸ್ಸಲ್ಲಿ ಇತ್ತು. ಗಾಳಿ, ಬರ್ಸ, ಬರ್ಸ ಇಜ್ಜಿ. ಬರ್ಸ ಇತ್ತನಿಗೆ ಅಲ್ಪ ನಂಚಿ ಇತ್ತನಿಗೆ. ಮಲೆ ಬೆಟ್ಟು. ಬೊಕ್ಕ ಗಾಳಿ ಜೋರು ಇತ್ತು, ರಾತ್ರಿ ಬೊಲ್ಪುಗು ಪೂರ ಇತ್ತು. ಸವಿತಕ್ಕ ಬತ್ತೀರ. ಹಾಯ್ ಹಾಯ್ ಸವಿತಕ್ಕ. ಅಣ್ಣ ಅಕ್ಕ ಪನಂದ್ರ. ಹಾಯ್ ಸವಿತಕ್ಕ, ಎಂಚಲ್ಲರು? ನಸಂಡ್ ದಾದಾ ಸ್ಪೆಷಲ್? ಸವಿತಕ್ಕಲ ಬಾರಿ ಅಪರೂಪ, ದೂರ ಬತ್ತಾರ ಸವಿತಕ್ಕ. ವೇರಿ. ಲೈಕ್ ಕೊರಿಯರೆ, ಓಕೆ, thank you ಸವಿತಕ್ಕ. ನೊಣಸಾಣೆ ದಾದಾ ಸ್ಪೆಷಲ್? ಆಂಡ್ ಪೀರೆ ಪಲ್ಯ ಪನೊಂದುಲ್ಲೆರ್ ಒಂದೇ. ಮುಲ್ಪ ಬರೊಂದುಂಡು, ಕಾಂಡೆ ಸುರು ಆತುಂಡು ಗಾಳಿಯ. ಹಾ. ಅಂದೆ, ಎಂಚಿ ದಾದ ಗೊತ್ತುಜ್ಜಿ. ಗಾಳಿ, ಚಳಿ, ಮಳೆ. ಮಳೆ ಇಲ್ಲ, ಚಳಿ, ಗಾಳಿ. ಬರ್ಸ ಪಣ್ಣೆತ ಮಾನ್ ಬಸ್ ಇತ್ತು. ಇತ್ತೆ ಏನ ಗುಜ್ಜೆ ನೇನ ಜಪ್ಪರೆ ಆಗಿತ್ತು. ಅಲ್ಪ ಕಾಂಡೆ ಸುರು ಆತನ ಗಾಳಿ. ಒಲ್ಲ ಪಿದಾಯಿ ಪೋರ್ಚು ಸತೀಶ್ ನಾವೇ ಯಾನಾಯ್ಕೆ ನಮ್ಮ ಸಪುರತೆ. ಗಾಳಿ ಬರ್ನಾಗ ಇರ್ಲ ಪಿದಾಯಿ ಪೋರ್ಚಿ, ಅಲ್ಲ ಪಿದಾಯಿ ಪೋಪುಜಿ. ಗಾಳಿ ರಾಪ ಒಂದು ಪುಂದ. ಉಲಾಯ ಕುಲ್ಲುಳ ಇಲ್ಲದೊಲಾಯ ಪಿದಾಯಿ ಬರೋಡ್ಚಿ. ಎಗ್ ಕನವರ್ಲ ಅಂಗಡಿಗೆ ಬರೋಡ್ಚಿ ಅವೇ. ಒಂಜಿ ತಿಂಗಳು ಎಗ್ ಬರಣೆ ಕೂಡ ದಿಪ್ಪನಂದ. ಒರಂಬ ಆಯ್ಡು. ಏರುಲ್ಲಾರು ಏರ್ಲೆಜ್ಜಿ. ರೂಪಾಯರಿಗೆ. ಈರ್ನ ಅಕ್ಕ ಮಾರ್ರೆ ಪನೊಂದುಲ್ಲೆರ್ ಸರೋಜ ಅಕ್ಕ. ಸತೀಶಣ್ಣ, ಮಂಗು ಏರ್ ಕೇಂದ್ರತೆಲೆ. ಈರ್ನ ಅಕ್ಕ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶಣ್ಣ. ಸರೋಜ ಅಕ್ಕ ಮಂಗ ಅಕ್ಕಗೆ. ಅದೇ ಸರೋಜ ಅಕ್ಕ, ಮಂಗ ಅಕ್ಕ ಅದೇ. ಮಂಗಕ್ಕ, ಮಂಗಕ್ಕ ಮೂಲುಲ್ಲ ದಕ್ಕೆಲ್ಲ ಕ್ಲೋಂದಲ್ಲಿ. ತಿರ್ಗುಂಡು ಒರ ಮಸ್ತ್ ಪೊರ್ತು ಅಣ್ಣ, ಇತ್ತೆ ಸರಿ ಆಂಡ್. ಅಂದೆ, ಒರ ಮಸ್ತ್ ಬಸ್ ತಿರ್ಗುಂಡು ಅತ್ತೆ, ಇತ್ತೆ ಸರಿ ಆಂಡ್. ಹೌದು, ಆದಾಯೆ ದಾನೆ ಸತೀಶಣ್ಣ ಅಂಚೆ ಆಪುನಿ? ಬಾಲ್ಯದಲ್ಲಿ ಪಂಡ ಮಾತಿಲ್ಲ ಬಂದೆ ಪುಚ್ಚೆ ಕಿಂಗಿತ್ತಲ್ಲ ಮಂಗು ಬಂದು ಕಾಮಿಡಿ. ಎಂಕುಲ್ ಪಾಪ ಉಲ್ಲ ಅಂದ್ ದಾದ ಪನ್ಪಾರ್ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಂದತೆ, ಎಂಕುಲ್ ಪಾಪ ಉಲ್ಲ ಅಂದ್ ಸರೋಜಕ್ಕ ದಾದಲ ಪನ್ಪೆರ್ ಅತೆ. ಅರೆ ದಾನೆ ಅತೆ ಅತೆ ಸರೋಜಕ್ಕ, ಎಂಕುಲ್ ಪಾಪ ಉಲ್ಲರಂದ್ ಪನ್ಪರ್ ಅತೆ. ಸರೋಜಕ್ಕ ಪನೊಂದುಲ್ಲೆರ್ ಮಕ್ಕರ್ ದಾಲ ಬೊಡ್ಚಿ, ಅವು ಎನ್ನ ಮೋಕೆದ ಪುದರ್ ಪನೊಂದುಲ್ಲೆರ್. ಓ, ಈರ್ನ ಮೋಕೆದ ಪುದರ್ ಅವು. ಮಕ್ಕರ್ ದಾಲ ಮಲ್ಪರ ಬಲ್ಲಿಗೆ ಅವೇ ಸತೀಶ ನವಾರ್ನ ಮೋಕೆದ ಪುದರ್ಗೆ. ನಾಗರಾಜಣ್ಣ ಬತ್ತೀರ್. ಅಣ್ಣ ಹಾಯ್ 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 ನಾಗರಾಜಣ್ಣ, ಎಂಚೊಲ್ಲರು? ವನಸಾಣೆ ದಾದಾ ಸ್ಪೆಷಲ್ ನಾಗರಾಜಣ್ಣಗ್? ನಾಗರಾಜನ. ಹಾ, ಈರ್ನ ವನಸ್ ಲೇಟ್, ವನಸ್ ಆಂಡೆ ಎಂದು ಕೇನರ್ ನೆಜ್ಜತೆ. 10 ಗಂಟೆಗೆ. ನಾಗರಾಜನ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆವೆ. ನಾಗೇಶನ್ನೇ ಬತ್ತೇರು. ಜೈ ಶ್ರೀರಾಮ್. ಬಲೆ ಬಲೆ ನಾಗೇಶಣ್ಣ, ಬಾರಿ ಅಪುರ್ಪೇರು. ಎಂಚೊಲ್ಲರು? ವನಸಾಣೆ ದಾದಾ ಸ್ಪೆಷಲ್? ಸತೀಶ್ ಅಣ್ಣೆ ತೆಲ್ಕೆ ಬತ್ತುಂಡು. ಭವ್ಯ ಅಕ್ಕ ಹಾಯ್, ಕೂ ಪನೊಂದುಲ್ಲೆರ್ ನಾಗರಾಜನ್ನೇ. ವನಸ್ ಮಂತರಕ್ಕೆ 10 ಗಂಟೆ. ನಾಗರಾಜನ ವನಸ್ ಲೇಟ್, ಅಲ್ಡ ವನಸ್ ಮಲ್ತಾರಂದ್ ಕೇನರ್ ನೆಜ್. ನಾಗರಾಜನ ತೆಲ್ಕೆ ಆತು ನಂದಿ ಇರ್ಡ ಕೇನರ್ ನೆಜ್. ಜೈ ಶ್ರೀರಾಮ್ ನಾಗೇಶಣ್ಣ ಪನೊಂದು. ನಾಗರಾಜಣ್ಣ 90 ಬರ್ಪುನ ಅಭ್ಯಾಸ ಇತ್ತುಂಡ ಪರ್ಲೆ ಅವೇ. ಬೊಕ್ಕ ಇರೆ ಕೊರ್ತು ಕೇಂಡಿ ಜೇರಂದು ಪನೊಡ್ಚಿ ಅಲೆ. ನಾಗೇಶನ್ನೇ ಕೊರ್ತೆರ್. ತರತೆ ಮಿತ್ತೆ ಉಂಡು. ಎರೆಗ್ ಬೋಡು ಅಗ್ಲೆಗ್ ಕೊರ್ಪೆರಾರ್, ಪರೋಲಿ. ಪಿಂಟುಂಡು. ದುಡ್ಡಿಜ್ಜಿ. ಹರಿ ಓಂ ಸತೀಶಣ್ಣ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಹರಿ ಓಂ ಸತೀಶಣ್ಣ. ತಿರ್ಗುಂಡು ಆತ ಐಕ್ ದಾಲ ಮರ್ದು ಇಜ್ಜ ನಾಗೇಶಣ್ಣ ಪನೊಂದುಲ್ಲೇರು. ತಿರ್ಗುನ ಐಕ್ ದಾಲ ಮರ್ದು ಇಜ್ಜ ಪನೊಂದುಲ್ಲೇರು, ಕೇನೊಂದುಲ್ಲೇರು ನಾಗೇಶ್ ಅಣ್ಣಡ ಸತೀಶ್ ಅಣ್ಣೆ. ನಾಗರಾಜ್ ಅಣ್ಣ ಹಾಯ್. ಪ್ರಕಾಶ್ ಅಣ್ಣೆ ಬತ್ತೀರ? ಹಾಯ್ ಪ್ರಕಾಶ್ ಅಣ್ಣ. ಎಂಚಲ್ಲರ್ಗೆ ಅನಸಾಣೆ ದಾದಾ ಸ್ಪೆಷಲ್ ಇನಿ? ಒಂಚಿಪುರ ಪೋಯಾರಿನಿ ಪ್ರಕಾಶ್ ಅಣ್ಣ. ಅಣ್ಣ ವನಸಾಂಡ ಕೇನೊಂದುಲ್ಲೆ. ವನಸಾಂಡ ನಾಗರಾಜ್ ಅಣ್ಣ, ಎಂಕ್ಲೆಗ್ chicken. Chicken tomato sambar. Prakash ಅಣ್ಣ ಉಂಡರೆ ದಾದಾ ಸ್ಪೆಷಲ್? ನಾಗೇಶ್ ಅಣ್ಣಗಲ ಚಿಕನ್ಗೆ. ಓ ಸೂಪರ್ ಸೂಪರ್ ಮಾಜೈ ಚಿಕನ್. ಪ್ರಕಾಶ್ ಅಣ್ಣ ಲೈಕ್ ಕೊರ್ಜಾಡ, ಲೈಕ್ ಕೊರ್ಲೇವೆ. ನಾಗರಾಜನ ದಾದ ಕಜಿಪು? ಭವ್ಯಾಕ ವನ್ಸಾಂಡಾಗ ಏನೊಂದುಲ್ಲೇರು ನಾಗರಾಜ್ ಅಣ್ಣೆ. ಟೊಮೆಟೊ ಸಾರ್ಲ ಚಿಕನ್. ತಿರ್ಗುನಾಯ್ಕ ಮರ್ದು ಉಲ್ಟಾ ತಿರುಗುಂಡುಗೆ ನಾಗೇಶ್ ಅಣ್ಣೆ. ಅಲ್ಲೇ ಸತೀಶ್ ಅಣ್ಣ ಉಲ್ಟಾ ತಿರುಗುಂಡುಗೆ ಎತ್ತೆ. ಓ ಕಾಮಿಡಿ. ಉಲ್ಟಾ ತಿರ್ಗಾಡತೆ ತಿರ್ಗುಂಡ ಐಕ್ ಸರಿ ಆಪುಂಡು. 17 ಜನ ಇಡ್ಡು. ನಾಗರಾಜನೇ ಓಕೆ ಪನೊಂದುಲ್ಲೇರು. ಇರೇ ದಾದೆ ಕಜಿಪು ಗೆಲ್ನೆ ನಾಗರಾಜನ ದಾದೆ ಕಜಿಪು? ಪ್ರಕಾಶ್ ಅಣ್ಣನ ವನಸಾಂಡ್ಗೆ ಅರೆಗ್ ಮೀನುಗೆ ನಂಗುಗೆ ನಂಗು. ಓ ಸೂಪರ್. ಪ್ರಕಾಶ್ ಅಣ್ಣಗ್ ನಂಗುಗೆ. ಅಕ್ಕ ವೆಜ್ ಪನೊಂದುಲ್ಲೇರು ನಾಗರಾಜನ್ನೇ. ಓ ಸೂಪರ್. ನಾಗರಾಜ್ ಅಣ್ಣಗ್ ವೆಜ್ಜಿಗೆ. ಓಕೆ ಓಕೆ. ಪ್ರಕಾಶ್ ಅಣ್ಣ ಆಂಡೆ ಕಾಕಾಜಿ ಕೊರ್ದು ಇನ್ನಿತ್ತ ಆಂಡತೆ ಎಲ್ಲೆಲ್ಲ ಉಂಡೆ. ಸತೀಶ್ ಅಣ್ಣ ಬೇರೆ. ಸತೀಶ್ ಅಣ್ಣೆ ಉಲ್ಟಾ ತಿರ್ಗಾರ ಪೋಯೆರು. ದಾದೆ ನೆಟ್ವರ್ಕ್ ಅಯ್ಯೋ ದೇವ. ನಾಗೇಶ್ ಅಣ್ಣ ಬೊಕ ಎಂಚೊಲ್ಲರು? ನಾಗೇಶ್ ಅಣ್ಣಗ್ ಚಳಿ ಜೋರುಂಡಾ? ಎರಡನೇ ಊರುಡು ಪೂರ ಚಳಿ ಜೋರುಂಡು. ನಾಗೇಶ್ ಅಣ್ಣೆ ತೆಲ್ಕೆ ಬತ್ತಂದುಲ್ಲೆ. ಚಳಿ ಇಂಚಿ ಪೂರ ಜೋರು ಅತ್ತಿತ್ತೆ. ಬಚಂಗಾಯಿ ಬೊರ್ಚಿ ನಾಗೇಶ್ ಅಣ್ಣ, ಶೀತ ಆಪುಂಡು. ಈ ಚಳಿಕ್ ತಿಂದು ಮಣದಲ್ಲಿ ಲಕ್ಕರ ಅಂದು. ಜಾಂಬ್ರಾಣಿ ಮೂಲು ತಿಂತೆ ಕಂಬಳದಲ್ಪ. ಕಮ್ ತಿರ್ಗೊಡುಂದು ಏಪ ಹೊತ್ತುಜಿ. ಅಲ್ಲೇ ನಾಗೇಶ್ ಅಣ್ಣಕ್ಕೆ ಏನಂದುಲ್ಲೇರು, ಸತೀಶ್ ಅಣ್ಣನ ಮದಿಮೆ ಉಂಡ 26ಗು 2026ಗು ಪನೊಂದುಲ್ಲೇರು. ಸತೀಶ್ ಅಣ್ಣ ಮದಿಮೆ ಉಂಡೆ 26ಗು. ನಾಗೇಶ್ ಅಣ್ಣಕ್ಕೆ ಏನೊಂದುಲ್ಲೇರು. ಬೇಗ ಬೇಗ ಆಲೆ, ಬೊಕ್ಕ ಖರ್ಚು ಜಾಸ್ತಿ ಆಪುಂಡು. ಚಳಿ ಇಜ್ಜಿಗೆ ನಾಗೇಶ್ ಅಣ್ಣಗ್, ಇರೆಗ್ ಚಳಿ ಇಪ್ಪಂದು. ಇರ್ ಕುಡ್ಲಾಡ್ ಇಪ್ಪುನತೆ. ಕುಡ್ಲಡ್. ಅಂಚ ಕುಡ್ಲಾಡ್ ಚಳಿ ಇಜ್ಜಿ. ಕುಡ್ಲ ಬಿಸಿ ಬಿಸಿ ಕುಡ್ಲ, ಅವಳು ಚಳಿ ಇಪ್ಪುಜಿ. ನಮಕ್ಕು ಹಳ್ಳಿಡ್ ಇಪ್ಪುನಾಗ್ಲೆ ಚಳಿ ಜಾಸ್ತಿ. ಅಂಚಿ ಪೂರ ಸಿಟಿಟ್ ಪೂರ ಕಾಂಕ್ರೀಟ್, ಅಂಚ ಪೂರ ಬೆಚ್ಚ ಇಪ್ಪುಂಡು. ಕಾಂಕ್ರೀಟ್ ಬೆಚ್ಚ ಇಪ್ಪು ನಿತ್ತೆ ಬಯ್ಯಾಡು. ಸತೀಶನೇ ಬರಂದಿಲ್ಲ. 2026 ಹತ್ತು 3026ಗುಲ ಆಪುಜಿ ಅಂದ್ ನಾಗೇಶಣ್ಣ ತೂಲೆ. 2026 ಹತ್ತು 3026ಗುಲ ಆಪುಜಿ ಅಂದ್ ಪನೊಂದುಲ್ಲೆರ್. ಓ ದೇವರೇನೆ. 3026 ನಮ್ಮ ಉಲ್ಲನ ಇಜ್ಜನ ಎರೆ ಗೊತ್ತು. ಅಲ್ಲೇ ಪ್ರಕಾಶನೇ ಪನೊಂದುಲ್ಲೆರ್, ಇನಿ ಚಳಿ ಜೋರು ಉಂಡು ಪನೊಂದುಲ್ಲೆರ್. ಪ್ರಕಾಶಣ್ಣಗ್ ಇನಿ ಚಳಿ ಜೋರು ಉಂಡುಗೆ ಅಂದ್. ಪ್ರಕಾಶನ ಇಂಚಿಲ ಚಳಿ ಜೋರು ಉಂಡಿಯೆ ಇನಿ. ಕೋಡೆಲ ಇತ್ತುಂಡು, ಇನಿಲ ಒಂತೆ ಜೋರುಂಡು. ಕಡಿಮೆ ಇತ್ತು. ಇನಿ ಜೋರುಂಡು ಕೋಡೆಡ್ದುಲ. ಇದು ಮೋಡ ಜಾಸ್ತಿ ಉಂಡು. ನಾಗೇಶನ್ನೇ ತೆಲ್ಪುಲೆವೆ ಪಾಪ, ಅರೆ ಮದಿಮೆನೆ ಇಜ್ಜಿ ಅದೇ 36ಗುಲ ಆಪುಜಿ ಪನೊಂದುಲ್ಲೆರ್. ಪಾಪ. ಅಣ್ಣ ಬಾಯ್ ಓಕೆ ಬ ಓಕೆ ಓಕೆ ನಾಗರಾಜ್ ಅಣ್ಣ. ಈತ್ ಹೊರ್ತು ಬರ್ತದೆ ಒಂಜಿ ಸಪೋರ್ಟ್ ಮಲ್ತ ಮಸ್ತ್ thanks Nagaraj ಅಣ್ಣ. Okay bye, good night. ಎಲ್ಲ ಟೈಮ್ ಇತ್ತು ಎಲ್ಲ ಬಲಿ. Okay okay. ಬಾಯ್ ಬಾಯ್. ಭವ್ಯ ಅಕ್ಕ ಬಾಯ್ ಪನೊಂದುಲ್ಲೆರ್. ಬಾಯ್ ಬಾಯ್ ಅಣ್ಣ, bye, good night. ಎಲ್ಲೆಲ್ಲ ಟೈಮ್ ಇತ್ತು ಬಲ್ಲಿ. Bye bye, good night, sweet dreams. ಕಾಸು ಎನಡ ಕೊರ್ಪುನ ಆಂಡ ಮುರಾನಿ ಆತು ಮದಿಮೆ. ಈರ್ ಅನ್ನಡ ಕೊರ್ತಾರ್ ಕಾಸು ಬೊಕ್ಕ ದಾದ ಮದಿಮೆ? ಎನಡ ಕೊರ್ತುಜೆರ್ ಸರ್. ಮಾತೆರೆಗ್ಲ ಗುಡ್ ನೈಟ್ ನಾಗರಾಜಣ್ಣನ ಕಡೆಡ್ದು. 2036ಗು ಚಳಿ ಇಜ್ಜಿ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಚಳಿ ಇಜ್ಜನ ಮನೆ ಇಜ್ಜನ ಗೊತ್ತುಜಿ ನಾಗೇಶಣ್ಣ. ದಾದ ಆಪುಂಡು ಗೊತ್ತುಜಿ. 2036ಗು, 26ಗೆ ಚೇಂಜ್ ಆತುಂಡು, 36ಗೆ ಎಂಚ ಆಪುಂಡ ಗೊತ್ತುಜಿ. ಚಳಿ ಬೊರ್ಚಿ ಒರ ಮದಿಮೆ ಆವಡ್ ನಾಗೇಶಣ್ಣ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಲ್ಲೇ ನಾಗೇಶಣ್ಣ ಚಳಿ ಬೊರ್ಚಿಗೆ ಹೊರ ಮದಿಮೆ ಆವಡ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ಬತ್ತೇರು ದಾದೆ ಸ್ಪೆಷಲ್ ಮಾತ್ರೆಗ್ಲ ಕೇನೊಂದುಲ್ಲೆರ್. ಎಂಕ್ಲೆ ಕೋಳಿ. ಎಂಕ್ಲೆಗ್ ಚಿಕನ್ ರಾಜೀವ್ ಅಕ್ಕ, ಇರೆಗ್ ದಾದೆ ಸ್ಪೆಷಲ್? ಕೋಳಿ ಸಾರು, ಟೊಮೆಟೊ ಸಾಂಬಾರ್. ಎಂಕ್ಲೆಗ್ chicken chicken chicken. ಐನ್ ಜನ ಉಲ್ಲೆರ್ ಐಡ್. ಪೇರು ಪೂರ ಚಿಕನ್, ಐದು ಜನಕ್ಲೆ ಚಿಕನ್. ಆಜಿ ಆಜಿ. ನಾಗೇಶ್ ಅಣ್ಣ ದಾದೆ ಲೈಕ್ ಪಂಡರೀರು. ಚಳಿ. ರಾಜೀವ್ ಅಕ್ಕಗ್ ವೆಜ್ಜಿಗೆ. ಮದಿಮೆರ ಆಡು ಪಂಡರೆ ತಾಯಿ ತುಪ್ಪಡ. ಆ ಚಂದ್ರಾತಿ ಅಕ್ಕ ಬತ್ತೀರ್, ಹಾಯ್ ಬಾಬಾ ಪನೊಂದುಲ್ಲೆರ್. ಬಾಬಾ ಸತೀಶ್ ಬಾಬಾ ಇರೆಗ್ ಹಾಯ್ ಪಂಡೇರ್ ಅವೇ ಚಂದ್ರಾತಿ ಅಕ್ಕ. ಸತೀಶ್ ಅಣ್ಣೆ ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜ ಅಕ್ಕ ಪೋಯರಾ? ಚಂದ್ರಾತಿ ಅಕ್ಕ ದಾದೆ ಕಜಿಪು ಕೇನೊಂದುಲ್ಲೆರ್. ಕಜಿಪು ಚಿಕನ್. ಟೊಮೆಟೊ ಸಾರ್ಲ ಚಿಕನ್. ಚಂದ್ರಾತಿ ಅಕ್ಕ ಚಿಕನ್. ಹಾಯ್ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣೆ ದಾದೆ ಬತ್ತೀರ್ ನಾಗೇಶ್ ಅಣ್ಣೆ. ಏರವು ದಾದೆ ಕಜಿಪ್ ನಿಕ್ಲೆಗ್ ಕೇನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಎಂಕ್ಲೆಗ್ ಚಿಕನ್ ಪ್ರಕಾಶ್ ಅಣ್ಣ, ಕೋರಿ ಕೋರಿ. ಚಿಕನ್ ಬಂಡೇನ ಕೋಳಿ ಬಂಡೇನೆ. ಪಡುಬಿದ್ರಿ ರಮೇಶ್ ಬ್ರದರ್, ಬಲೆ ಬಲೆ ಪಡುಬಿದ್ರಿ ಅಣ್ಣ. ಪಡುಬಿದ್ರಿ ಅಣ್ಣ ಎಂಚಲ್ಲಾರ? ಲೈವ್ಗ್ ಸ್ವಾಗತ ಇರೆಗ್. ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ. ಪಡುಬಿದ್ರಿ ಅಣ್ಣ ವನಸಾಂಡೇರ್ನ ದಾದ ಸ್ಪೆಷಲ್? ಲೈಕ್ ಕೊರಿಯರೆ okay thank you. Nagesh ಅಣ್ಣನ ಪಟಾಕಿ ಬಂತು. ಅವು ಸತೀಶ್ ಅಣ್ಣಡ ಕೊರ್ಲೆ, ಆರು ಆರ್ನಂಚಿ ಪಿಲಿ ಬರ್ಪುಂಡಿಗೆ. ಹಾಯ್ ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಚಂದ್ರಾತಿ ಅಕ್ಕ ಉಲ್ಲಾರೆ? ನಾಗೇಶ್ ಅಣ್ಣೆರೆಗ್ ಹಾಯ್ ಪಂಡೇರ್. ರಮೇಶ್ ಅಣ್ಣ ಎಸ್ ಪನೊಂದುಲ್ಲೆ. ರಮೇಶ್ ಅಣ್ಣ ಉಗ್ಗುಂಡರ ದಾದಾ ಸ್ಪೆಷಲ್ಗೆ? ಪಡುಬಿದ್ರಿ ಅಣ್ಣ ಪಡುಬಿದ್ರಿ ಬೀಚಿಗೆ ಹೊರ ಬರೋಡಿತ್ತೆ. ಅಲ್ಲ ಕೈ ತಲುಪಾಗ ನಿಲ್ಲು ಬರೋಡು ಮೇ ಅಪ್ಪ ಬಾಪನ ಗೊತ್ತು. ಕುಡ್ಲ ಪೂರ ಪೋಡೊಂದುಲ್ಲ ನಾಗೇಶನ ನಡೆಗೆ ಅದೇ. ಅಂಚ ಮೀನ್ಗ ಕಾಸು ಕೇನುಜಿ ಅತ್ತೆ ಬಾಬಾ ಪನೊಂದುಲ್ಲೆರ್. ಅಂಚ ಮೀನ್ಗ ಕಾಸು ಕೇನುಜಿ. ಎಕಡ್ ಕೋರಿ ಕಾಸು ಕೇನುಜಿ, ಅಂಚ ಮೀನ್ ಕಾಸು ಕೇನುಜಿ ಅಂದಿತ್ತ ಪನ್ನೇರ್. ಮೀನು ರೇಟ್ ಗೊತ್ತು, ಮೀನ್ ರೇಟ್ ಕೆಜಿ ಲೆಕ್ಕ ತಗೊಂಡಪ್ಪ. ಉಂಡಿತ್ತು 250 300 ಉನ್ನತ ಕೆಜಿ. ನಾಲ್ ಜನ ಐಡ್. ಬಲೆ ಗೈಸ್ ಪಾತೆರ್ಲಿ, ಲೈವ್ ಸಪೋರ್ಟ್ ಮಲ್ಪಲೆ. ಏರುಲ್ಲರು ಬಲೆ ಕಮೆಂಟ್ ಪಡ್ಲಿ. ನೆಟ್ವರ್ಕ್ ಇಪ್ಪುನ ನಿಕ್ಲು ಇಪ್ಪುಜಾರು. ನೆಟ್ವರ್ಕ್ ಇಜ್ಜ ಮೆಂಕ್ಲು ಇಪ್ಪುಜ ಸರಿಯಾಗಿ. ಕಾಸು ಕೇನುಂಡ ಇಜ್ಜ? ಇರು ಒಂಜಿ ಕೆಬಿ ಎಡ್ಡೆ ಕೊರ್ಪರಾತೆ ಚಿಕ್ಕಮ್ಮ ಪನೊಂದುಲ್ಲೆರ್. ಅಂದ್ ಅಂದ್ ಸತೀಶ್ ಅಣ್ಣ, ಚಿಕ್ಕಮ್ಮ ಕೆಬಿ ಎಡ್ಡೆ ಕೊರ್ಪೆರ್. ಎಕಡ್ದ ಇತ್ತೆ ಪನೊಂದುಲ್ಲೆರ್ ತುಲೆ. ಆರು ಕೆಬಿ ಕೊರೊಂದಿತ್ತೆರ್ ಅಂದ್. ರಚ್ಚು ಪೋತಿಜಲ್ ಆಯೆ ಬತ್ತಿಜಿ ಲೆತೊಂದು ಪೋಯರೆ ಪನೊಂದುಲ್ಲೆರ್ ಚಂದ್ರಾತಿ ಅಕ್ಕ. ರಚ್ಚು ಪೋತಿಜಲ್ ಆಯೆ ಬತ್ತಿಜೆ ಲೆತೊಂದು ಪೋರೆ ಪನೊಂದುಲ್ಲೆರ್. ಬಾಲ್ ಚಾ ಪರ್ಕ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಎರೆಗ್ ಪೂರ ಚಾ ಬೋಡು? ಬೆಚ್ಚ ಬೆಚ್ಚ ಚಾ. ಚಳಿ ಆಪುನಕ್ಲೆಗ್ ಚಾ ಬೋಡ ಪನೊಂದುಲ್ಲೆರ್, ಪರ್ಕ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ರಡ್ಡ್ ಜನ ಉಲ್ಲೆರ್ ಐಟ್. ಅಕ್ಕ ಒಲ್ಲೆರ್ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಆಲ್ ಇತ್ತೋಲು ಇತ್ತೆ ಪೋಯಲ್ ಉಲಾಯಿ. ಹಾ ಚಾ ಬೋಡ? ಏರೇ ಚಾ ಬೋಡು? ಚಾ ಬೋಡಾಯಿನಕುಲು ಬಲ್ಲೆ. ಚಾ ಪರ್ಂಡ ಎಂಕ್ ನಿದ್ರೆ ಬರ್ಪುಜಿ, ಮಧ್ಯಾಹ್ನ ಲಾಸ್ಟ್ ಚಾ ಎನ್ನ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಸತೀಶ್ ಅಣ್ಣಗ್ ಚಾ ಪರ್ಂಡ ನಿದ್ರೆ ಬರ್ಪುಜಿಗೆ. ಆರ್ನ ಮಧ್ಯಾಹ್ನನೇ ಲಾಸ್ಟ್ಗೆ ಚಾ ಪರ್ಪುನ. ಆರ್ ಚಾ ಕಡಿಮೆ ಬರ್ಪುನು ಸತೀಶ್ ಅಣ್ಣೆ ಯಾನ್ ಬಯ್ಯಡ್ಲ ಚಾ ಬರ್ಪೆ. ಅಕ್ಕ ಪೋಯೇರಿಯೇ ಚಂದ್ರಾವತಿ ಅಕ್ಕ. ಸರೋಜ ಅಕ್ಕ ಇಜ್ಜೆರ್, ರಾಜೀವ್ ಅಕ್ಕ ಇಜ್ಜೆರ್. ಮೂಜಿ ಜನ ಐಡುಡುಲ್ಲೆರ್. ಐಕ್ ತಿರ್ಗುನನೆ ಬೇಲೆ. ತಿರ್ಗಂಡ ಉಲ್ಟಾ ತಿರ್ಗಾಡ್ ಬಂತೆರೆ ನಾಗೇಶ್ ಅಣ್ಣೆ. ಮಧ್ಯಾಹ್ನ ಮುಟ್ಟ ಏತು ಚಾ ಕೊರಂಡಲ ಪರ್ಪೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದೇ. ಮಧ್ಯಾಹ್ನ ಮುಟ್ಟ ಏತು ಚಾ ಕೊರಂಡಲ ಇರ್ ಪರ್ಪರ್ ಅತ್ತೆ ಐರ್ದ್ ಬೊಕ್ಕ ಇಜ್ಜಿ ಮಧ್ಯಾಹ್ನದ ಬೊಕ್ಕ ಚಾ ಇಜ್ಜಿ ಅತೆ ಇರ್ನ. ಮದಿಮೆ ಆಲೆ ಸತೀಶ್ ಅಣ್ಣ ಬೊಕ್ಕ ಚಾ ಪರ್ಲೆ ಓಕೆ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣ ಮದಿಮೆ ಆವಡ್ಗೆ ಬೊಕ್ಕ ಚಾ ಪರೊಡುಗೆ. ಓ ಅಂಚ ನಾಗೇಶ್ ಅಣ್ಣನ ಐಡಿಯಾ. ಸರಿ ಆಂಡ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಓಕೆ ಓಕೆ thank you. ಆಜಿ ಜನ ಐಡುಡುಲ್ಲೆರ್ ಆಜಿ ಆಜಿ. ಸತೀಶ್ ಅಣ್ಣೆ ತುಲೆ ತೆಲ್ಕೆ ಬತ್ತುಂಡು ಅಂಚ ಬನ್ನಗ ಅವೇ ಮದಿಮೆ ಆಯಿ ಚಾ ಪರ್ಪೆರ್ ಮಧ್ಯಾಹ್ನ ಬೊಕ್ಕಲ. ಮದಿಮೆ ಆಯಿ ಬೊಕ್ಕ ಚಾ ಪರೊಡ್ಚಿ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹೌದಾನೆ ಚಂದ್ರಾವತಿ ಅಕ್ಕ ಮದಿಮೆ ಆಯಿ ಬೊಕ್ಕ ಚಾ ಬೊರ್ಚ ಪರ್ಪುನು. ತುಲೆ ಸತೀಶ ನಾರ್ ನಂಜಿ ಕಂಪ್ಲೀಟ್ ಉಲ್ಟಾ ಮಲ್ತೆರ್ ಅವೇನ್ ತುಲೆ. ಮದಿಮೆ ಆಯಿ ಬೊಕ್ಕ ಚಾ ಪರೊಡ್ಚಿ ಬಾಬಾ ಪನೊಂದುಲ್ಲೆರ್. ದಾಯೆಗ್ ಚಿಕ್ಕಮ್ಮ ಕೇನೊಂದುಲ್ಲೆರ್. ಸತೀಶನೇ ನಾಗೇಶನೆಲ್ಲ ದಾನೆ ಕೇನೆ ರವಿ ದಾನೆ ಚಂದ್ರಾವತಿ ಅಕ್ಕ ಮದಿಮೆ ಆಯಿ ಬೊಕ್ಕ ಚಾ ಪರ್ಪಿನ ಬೊರ್ಚಿ ಪಂಡತ್ತೆ ದಾಯೆ. ಗಂಗಸರ ಬರ್ಲೆ ಅಂದಂದ್ ಮದಿಮೆ ಆಯಿ ಬೊಕ್ಕ ಗಂಗಸರ ಬರ್ಲೆ ಸತೀಶ್ ಅಣ್ಣ ಅವೇ. ಕತೆ ಪನಿಯರಗೆ. ಕತೆ ಪನರಗೆ ಚಾ ಪರ್ಂಡ ಜೆಪ್ಪೆರ್ ಐಕ್ ಚಾ ಪರೊಡ್ಚಿಂದ್. ಕತೆ ಪನಿಯರೆಗೆ. ದಾದೆ ಕತೆ ಚಂದ್ರಾವತಿ ಅಕ್ಕ. ಇತ್ತೆ ಚಂದ್ರಾವತಿ ಅಕ್ಕ ಕತೆ ಗೊತ್ತುಂಡ ಸತೀಶ್ ಅಣ್ಣಗ್ ಆತ್. ದಾದ ಕತೆ ಪನ್ಪೆರ್ ಆರ್. ಜ್ಯೋತಿ ಅಕ್ಕ ಬತ್ತೆ ಹಲೋ ಜ್ಯೋತಿ ಅಕ್ಕ ಎಂಚ ಉಲ್ಲರ್. ವನಸ್ ಆಂಡ ಇರ್ನ ದಾದ ಸ್ಪೆಷಲ್ ಜ್ಯೋತಿ ಅಕ್ಕಗ್. ಲೈಕ್ ಕೊರ್ಜಾಡ ಒಂಜಿ ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ. ಗಂಗಾ ಅಣ್ಣೆ ಬೊರ್ಚಿ. ಗಂಗಣ್ಣೆ ಬೊರ್ಚಿಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಗಂಗಣ್ಣೆ ಇಪ್ಪಡಿಯೇ. ಬೋಡಾಪುಂಡು ಗಂಗಣ್ಣೆಲ. ಹಾಯ್ ಮಾತೆರೆಗ್ಲಾ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾಡ ಒಂಜಿ ಲೈಕ್. ಅವು ದುಂಬು ಆಂಡ್ ಕತೆ ಪನ್ಪುನ ಇತ್ತೆ ಅವು ಪೂರ ಇಜ್ಜಿ ಅಂದ್ ಅಂದ್ ಸತೀಶಣ್ಣ ಅವು ಪೂರ ದುಂಬಾಂಡ್ ಇತ್ತೆ ಕತೆ ಪನ್ಪುನ ಪೂರ ದಾಲ ಇಜ್ಜಿ. ಅಣ್ಣ ಚಂದ್ರಾವತಿ ಅಕ್ಕ ಇತ್ತೆಲ ಕತೆ ಮಲ್ಲೆ ಪನೊಂದುಲ್ಲೆರ್. ವನಸ್ ಆಂಡ್ ಅಣ್ಣ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಮೀನ್ ಕಜಿಪ್ಗೆ ಜ್ಯೋತಿ ಅಕ್ಕ ಮೀನ್ ಕಜಿಪ್ಗೆನಿ. ಇತ್ತೆ ನೆರ್ಪಡೆ ತಿನೊಡು ಸರಿ ಎಂಕು. ದಾಯೆ ಎಂಕುಲು ಅಂದಂದ್ ಮದಿಮೆ ಆಂಡ ಇತ್ತೆ ನೆರ್ಪಡೆ ತಿನೊಡು ಅತೆ ಸತೀಶ್ ಅಣ್ಣ. ದುಂಬುದ ಗುಡ್ಡೆಡ್ ಕುಲ್ಲಿನ ಓ ದುಂಬುದ ಗುಡ್ಡೆಡ್ ಕುಲ್ಲಿನ ಕತೆ ಪನೊಡುಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ತುಲೆ. ದುಂಬುದ ಪೂರ ಗುಡ್ಡೆಡ್ ಕುಲ್ಲಿನ ಕತೆ ಪನೊಡುಗೆ ಮದಿಮೆ ಆಯಿ ಬೊಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸೌಖ್ಯನಾ ಮಾತೆರ್ಲಾ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಅಂದಂದ್ ಎಂಕುಲು ಸೌಖ್ಯ. ಅಕ್ಕ ಒಲ್ಲೆರ್ ನಾಲ್ ಜನ ಉಲ್ಲೆರ್ ನಾಲ್ ಜನ ಇಡುಡು. ಮೂರು ಜನ. ತಿರ್ಗುಂಡು ಅಣ್ಣ ಓಕೆ ತಿರ್ಗುಂಡೆ. ತಿರ್ಗುನಾಯ್ಕ್ ಮರ್ದಿಜ್ಜತ ಮಾರ್ರೆ. ದಾದೆ ಕಿರಿ ಕಿರಿ ಬೊಡೆದಿನ ಕುಂಟು ಈರ್ ಅರ್ದೊರ್ಚಿ ಅಕ್ಲೆ ಅರ್ದೊಡು ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣ ತೂಲೆ. ದಾದೆ ಕಿರಿ ಕಿರಿ ಬೊಡೆದಿನ ಕುಂಟು ಈರ್ ಅರ್ದೊರ್ಚಿ ಅಕ್ಲೆ ಅರ್ದೊಡು ಪನೊಂದುಲ್ಲೆರ್. ಸತೀಶಣ್ಣ ಬುಡೆದಿನ ಕುಂಟು ಈರ್ ಅರ್ದೊರ್ಚಿಗೆ ಅಕ್ಲೆ ಅರ್ದಡ್ ಪನೊಂದುಲ್ಲೆರ್ ತೂಲೆ ಚಂದ್ರಾವತಿ ಅಕ್ಕ. ಸರಿ and okay thank you ಸತೀಶಣ್ಣ. ಇನಿ ಚಳಿ ಉಂಡೆ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಇನಿ ಚಳಿ ಜೋರುಂಡು ಚಂದ್ರಾವತಿ ಅಕ್ಕ. ಅಂಚಿ ಉಂಡೆ ಈರ್ನ ಊರುಡುಂಡೆ ಚಳಿ ಉಂಡಾ? ಇಂಚಿ ಚಳಿ ಜೋರುಂಡು ಇನಿ. ದಾದೆ ಸ್ಪೆಷಲ್ ಅನ್ನಾಗ್? ಎಂಕ್ಲೆಗ್ ಚಿಕನ್ ಜ್ಯೋತಿ ಅಕ್ಕ. ಚಿಕನ್ ಚಿಕನ್ ಇನಿ. ಇರೆಗ್ ಮೀನಾ ಜ್ಯೋತಿ ಅಕ್ಕಗ್? ಜ್ಯೋತಿ ಅಕ್ಕ ಲೈಕ್ ಕೊರ್ತುಜಾರೆ. ಮುಲ್ಪ ಜೋರು ಬನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಮುಲ್ಪಲ ಜೋರುಂಡಿಯೇ ಚಂದ್ರಾವತಿ ಅಕ್ಕ ಚಳಿ. ಕೋಡೆ ಇನಿ ಅಂತೆ ಕೋಡೆ ಇತ್ತುಂಡು, ಕೋಡೆ ಹಿಡ್ದು ಜಾಸ್ತಿ ಉಂಡು ಇನಿ ಚಳಿ. ಇನಿ ಗಾಳಿ ಪೂರ ಇತ್ತುಂಡು. ಯಾನ್ ಅರ್ದುಜಿ ಬೋಡಂಡ ಅರ್ಧಡ್ ಬನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ ಅಂದ್ ಸತೀಶಣ್ಣ ದಾಯೆ ಅರ್ಧೊಡತೆ ಬೋಡಂಡ ಅರ್ದು ಬೇರು. ಇಜ್ಜಿಂಡ ಇಪ್ಪಾಡು ನಮಕ್ ದಾನೆ. ಜ್ಯೋತಿ ಬೆಳಗಿ ಬರಲಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಜ್ಯೋತಿ ಬೆಳಗಿ ಬರಲಿ ಇಂದ್. ರಾಜೀವ್ ಅಕ್ಕ ಮುಲ್ಪಲ ಜೋರು ಚಳಿ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ದೂರ ಪೋಯಿನಿ ಈರ್. ಈರ್ ಕೆಬಿ ಕೊರೊಂದಿತ್ತಾರ ಅಂದತೆ. ಅಲ್ಪಲ ಜೋರು ಚಳಿ ಉಂಡುಗೆ. ಐಂಜನ ಐಡಿಲ್ಲ ಜ್ಯೋತಿ ಅಕ್ಕ ದೂರ ಪೋಯೆರ್ ಮಾರ್ರೆ. ಜ್ಯೋತಿ ಅಕ್ಕ ಉಲ್ಲಾರ? ಕಾಲ್ ಓ ಕಾಲ್ ಬತ್ತಂಡೆ ರಾಜೀವ್ ಅಕ್ಕ. Okay okay. Called busy. Okay Rajiv ಅಕ್ಕ ಕಾಲ್ ಬತ್ತಂಡೆ. ಓಕೆ ಬಿಸಿಯಾ? ಓಕೆ ಪಾತೆರ್ಲೆ. ಚಾಲು ಉಂಡು ಕಾಲ್. ಓ ಕಾಲ್ ಚಾಲು ಉಂಡಾ? ಇರ್ ಕಾಲ್ಡ್ ಪಾತೆರ್ಲೆ. ಪಾತೆರೊಂದಿಪ್ಪುಲೆ ಕಾಲ್ಡ್. ಮುಲ್ಪ ಕಾಂಡೆ ಸುರಿಯೆ ರಾತ್ರೆ ಚಂದ್ರೆ ನಮ್ಮ ಊರುಡು. ದಾದೆ ಸತೀಶಣ್ಣ ಮುಲ್ಪ ಕಾಂಡೆ ಸುರಿಯೆ ರಾತ್ರೆ ಚಂದ್ರೆ ನಮ್ಮ ಊರುಡು ಪನೊಂದುಲ್ಲೆರ್. ಬೊಕ್ಕಲ ಚೂರು ಚೂರು ಪಾತೆರೊಂದು ಪೋಪಿನಿ. ಓ ಅಂಚ ರಾಜೀವೆ ಕತೆ. ಬೊಕ್ಕಲ ಚೂರು ಚೂರು ಪಾತೆರೊಂದು ಪೋಪಿನಿ. ಅವು ಬೊಕ್ಕ ತೂನತೆ ಬಾಬಾ ತೂಪುನತೆ ಬಾಬಾ ದಾದೆ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ದಾದೆ ಚಂದ್ರಾವತಿ ಅಕ್ಕ. Bye good night sister brother all ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಓಕೆ ಓಕೆ ನಾಗೇಶ್ ಅಣ್ಣ ಲೈವ್ ಈತ್ ಪೊರ್ತು ಬತ್ತಿನಾಗ್ ಮಸ್ತ್ thanks ಇರೆಗ್. Bye good night good morning. ಓ ಅಂದೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ನಾಗೇಶ್ ಅಣ್ಣ ಗುಡ್ ಮಾರ್ನಿಂಗ್ ನಾಗೇಶ್ ಅಣ್ಣಗ್ಲ ಗುಡ್ ಮಾರ್ನಿಂಗ್. ರಾಜೀವ್ ಅಕ್ಕ ನಮಸ್ತೆ ಅಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಇರೆಗ್. ಪೂರ ಪಾತೆರ್ಲೆ ರಾಜೀವ್ ಅಕ್ಕ ಚೂರು ಚೂರು ದಾದ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ರಾಜೀವ್ ಅಕ್ಕ ಪೂರ ಪಾತೆರ್ಲೆ ಚೂರು ಚೂರು ದಾದ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಕಾಲ್ಡ್ ಉಲ್ಲೆ ಅಂಚ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಕಾಲ್ಡ್ ಉಲ್ಲೆರ್ಗೆ. ಕಾಲ್ಡ್ ಉಲ್ಲೆರ್ ಅಂಚ ಚೂರು ಚೂರು ಪಾತೆರ್ನಾರ್. ಯಾನ್ ಜಾಲ್ಡ್ ಉಲ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ರಾಜೀವ್ ಅಕ್ಕ ಕಾಲ್ಡ್ ಉಲ್ಲೆ ಪಂಡೆರ್. ಸತೀಶ್ ಅಣ್ಣೆ ಯಾನ್ ಜಾಲ್ಡ್ ಉಲ್ಲೆ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣೆ ಗುಡ್ ನೈಟ್ ಸತೀಶ್ ಅಣ್ಣ ಚಂದ್ರಾವತಿ ಅಕ್ಕ ಬಾಯ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಗುಡ್ ನೈಟ್ ಸತೀಶ್ ಅಣ್ಣ ಚಂದ್ರಾವತಿ ಅಕ್ಕ ಬಾಯ್ ಪನೊಂದುಲ್ಲೆರ್. ಕುಂಟು ಆರುದುವೆರ್ ಅತ್ ಅರ್ದುವೆರಾ? ಕುಂಟು ಆರ್ದುವೆರ ಅತ್ ಅರ್ಧವೆರ ಆ ಕುಂಟು ಅರ್ಧುವೆರ ಅತ್ ಅರ್ಧವೆರ ಅಂದ್ ಚಂದ್ರಾವತಿ ಅಕ್ಕ ಕೇನ್ನಿ. ಸತೀಶನ ತುಲೆ ಕುಂಟು ಅರ್ಧವೆರ ಅತ್ ಕುಂಟು ಅರ್ಧುವೆರ ಅತ್ ಅರ್ಧವೆರ ಅಂದ್. ದಾದಂದ್ ಗೊತ್ತು ಬೊಕ್ಕ ಗೊತ್ತಾವೊಡು. ಗುಡ್ ನೈಟ್ ನಾಗೇಶಣ್ಣ ಪನೊಂದುಲ್ಲೆರ್ ಸತೀಶನ್ನೇ. ಯಾನ್ ಜೋರು ಉಲ್ಲೆ ಅಂಚ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶನ್ನೇ. ಸತೀಶನ್ನೇ ಜೋರು ಉಲ್ಲೆರ್ ಗೆವೆ ಚಿಕ್ಕಮ್ಮ. ಆರು ಏಪಗ ಅರ್ಧರ್ ಆರೇ ಅರ್ಧವೇರು ಸತೀಶನ್ನೇ ಅತೆ ಸತೀಶಣ್ಣ ಜೋರುಲ್ಲೆರ್ ಆರು. ಯಾನ್ ಕುಲೊಂದೆ ಉಲ್ಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ರಾಜೀವ್ ಅಕ್ಕ ಕಾಲ್ಡ್ ಉಲ್ಲೆ ಪಂಡೇರ್ ನಾಗೇಶನ್ನೇ ಜಾಲ್ಡ್ ಉಲ್ಲೆ ಪಂಡೇರ್ ಚಂದ್ರಾವತಿ ಅಕ್ಕ ಕುಲೊಂದೆ ಪನೊಂದುಲ್ಲೆರ್ ಕುಲೊಂದುಲ್ಲೆ ಅಂಚ ಪೂರ ಸಂಗತಿ. ಚಂದ್ರಾವತಿ ಅಕ್ಕ ದಾದಾ ಉನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್? ವೆಜ್ಡ್ ದಾದ ಇತ್ತು ನಿನ್ನೆ ಚಂದ್ರಾವತಿ ಅಕ್ಕಗ್? ಆ ಮಗೆ ಪೋದು ಬತ್ತೇರತ್ತೆ ಬತ್ತೇರಾ? ಮಗೆ ಬತ್ತೇರ ಚಂದ್ರಾವತಿ ಅಕ್ಕನ ಮಲೆಕ್ ಪೋತ್ನಾರು? ರಡ್ಡ್ ಜನ ಐಡ್ಡ್. ಏಪ ಸುರು ಕೋರಿ ಮೀನ್ ಚಿಕ್ಕಮ್ಮ. ಅಲ್ಲೇ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಏತ್ ಜೋರು ಇತ್ತೆರ್ಡಲ ಬುಡೆದಿನ ಎದುರು ಒರ ಗುಲಾಮೆ ಆಪೆರೆ ಪನೊಂದುಲ್ಲೆರ್ ಸತೀಶಣ್ಣ ತೂಲೆ. ಏತ್ ಜೋರು ಇತ್ತೆರ್ಡಲ ಬುಡೆದಿನ ಎದುರು ಒರ ಗುಲಾಮೆ ಆಪೆರೆ ಪನೊಂದುಲ್ಲೆರ್. ಆನಿ ಪನ್ಲೆ ಎಂಕುಲು ಬರ್ಪ ಗಮ್ಮತ್ ಮಲ್ಪುಲೆ ಪನೊಂದುಲ್ಲೆರ್ ತೂಲೆ ಇರ್ ಏಪ ಸುರು ನನ ಕೋರಿ ಮೀನ್ ಆನಿ ಪನೊಡುಗೆ ಸತೀಶಣ್ಣಡ ಎಂಕುಲ ಬರ್ಪ ಗಮ್ಮತ್ ಮಲ್ಪುಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕಡ. ನಾಗೇಶಣ್ಣೆ ಬತ್ತೇರಾ? ಆರ್ ಪೋಯೆರ್ ಅಂದೇನಿ ನಾಗೇಶಣ್ಣೆ ಗುಡ್ ನೈಟ್ ಪಂಡೆರತ್ತೆ ಆರ್ ಉಲ್ಲೆರಲ್ಲ 90 ಒರಿದು ನಂದು ಅವು ಕೂಡ ಪತ್ತೊಂದು ಬತ್ತೇರು. Thank you ನಾಗೇಶಣ್ಣ ಮಾಲ್ ಕೊರ್ತಿನೈಕ್ ಅಂದಂದು thank you ನಾಗೇಶಣ್ಣ ಮಾಲ್ ಕೊರ್ನೈಕ್ ಅವೇ. ಸತೀಶಣ್ಣನ ಲೆಕ್ಕ ಕೊಡಿರೆಗ್ thanks ತಿಕ್ಕಂಡು. ಸತೀಶಣ್ಣ ಚಂದ್ರಾವತಿ ಅಕ್ಕ ಪನ್ಯ ಕೇಂಡ ಏತ್ ಜೋರು ಇತ್ತುಂಡಲ ಬುಡೆದಿನ ಎದುರು ಒರ ಗುಲಾಮೆ ಆಪೆರೆಗೆ. ಮಗೆ ಇನಿ ಬತ್ತೆರ್ ಇಲ್ಲಗ್ ಬತ್ತಿಜೆರ್ ಎಲ್ಲೆ ಕಾಂಡೆ ಮಾಲೆ ದೆತ್ತ್ ಬರ್ಪೆರ್ ಪನೊಂದುಲ್ಲೆರ್ ಅಂದೆ ಚಂದ್ರಾವತಿ ಇನಿ ಬತ್ತಿನಿ ಮಲೆಡ್ದ್ ಇನಿ ಶಿಬಿರಡ್ ಉಲ್ಲೆರ್ ಎಲ್ಲೆ ಕಾಂಡೆ ಮಾಲೆ ದೆತ್ತ್ ಬರ್ರತೆ ಇಲ್ಲಗ್. Okay okay. ಉಪ್ಪಡ್ ಉಂಡೆ ನಾಗೇಶಣ್ಣ ಎಡ್ಡೆ ಆಪುಂಡು ಪನೊಂದುಲ್ಲೆರ್ ಸತೀಶಣ್ಣೆ. ಓ ದೇವೆರೆ ಅರೆಗ್ ಉಪ್ಪಡ್ಲ ಧರ್ಮಗೆ ಕೊರಡ್ ಅತೆ ನಾಗೇಶಣ್ಣ. ತುಲೆ ಇರ್ ಮಾಲ್ ಕೊರಿಯರ್ ಕುಡ ಉಪ್ಪಡ್ ಉಂಡೆ ಕೇನೊಂದುಲ್ಲೆರ್ ಸತೀಶಣ್ಣೆ. ಉಪ್ಪಡ್ಲ ಧರ್ಮ ಕೊರೊಡು ಅರೆಗ್ ಎಂಚಿನ ಅವಸ್ಥೆ ಮಾರ್ರೆ ಸತೀಶಣ್ಣನ. ಉಪ್ಪಡ್ ಯಾನ್ ಕೊರ್ಪೆ ಸತೀಶಣ್ಣ ಆರ್ಡ ಕೇನೊರ್ಚಿ ಪಾಪ ಆರ್ ಮಾಲ್ ಕೊರ್ಪೆರ್ ಕುಡ ಉಪ್ಪಡ್ಲ ಆರ್ಡನೆ ಕೇನ್ನ. ಯಾನ್ ಬಗ್ಗುಜಿ ಚಿಕ್ಕಮ್ಮ ಬೇಗ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಆರ್ ಬಗ್ಗುಜೆರ್ಗೆ ಬೇಗ. ಯಾನ್ ಬಗ್ಗುಜಿ ಚಿಕ್ಕಮ್ಮ ಬೇಗ ಬೊಕ್ಕ ಲೇಟ್ ಬಗ್ಗು ಬರಂದಿ ರತೆ ಸತೀಶಣ್ಣ ಬೇಗ ಬಗ್ಗುಜಾರು ಲೇಟ್ ಬಗ್ಗು ಬರಂದು. ಮೀನ್ ಕೋರಿ ಮಕರ ಖರೀದಿಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆ ಸತೀಶಣ್ಣ. ಮಕರ ಖರೀದಿಗೆ ಮೀನ್ ಕೋರಿ. ಎಂಕ್ ಉಪ್ಪಡ್ ಬಚ್ಚಿಲ್ ಕಡ್ಲೆ ಪನೊಂದುಲ್ಲೆರ್ ಅಂದೆ ಚಂದ್ರಾವತಿ ಅಕ್ಕ ಉಪ್ಪಡ್ ಬಚ್ಚಿಲ್ ಕಡ್ಲೆನಾ? Okay okay. Rajiv ಅಕ್ಕ ಪನೊಂದುಲ್ಲೆರ್ ಬಗ್ಗುಜಿ ಪಂದ್ ಪನ್ಪುನಿ ಮಾತ್ರ ಬೊಕ್ಕ ಬಗ್ಗುವೆರ್ ಪನೊಂದುಲ್ಲೆರ್. ಸತೀಶನ ತೂಲೆ ರಾಜೀವ್ ಅಕ್ಕಲ ಬತ್ತೇರು. ಬಗ್ಗುಜಿ ಪಂದ್ ಪನ್ಪುನಿ ಮಾತ್ರ ಬೊಕ್ಕ ಬಗ್ಗುವೆರ್ಗೆ ಅರ್ಲ ಪನೊಂದುಲ್ಲೆರ್. ಅಂದೇ ಸತೀಶ್ ಅಣ್ಣ. ಅವು ಪೂತಮಾಲೆ ಪಾಡ್ನಾಗ ಬಗ್ಗೊರ್ಚಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದಂದ್ ಪೂತಮಾಲೆ ಪಾಡ್ನಾಗ ಬಗ್ಗೊರ್ಚಿ ಪನೊಂದುಲ್ಲೆರ್. ಉಪ್ಪಡ್ ಪಚ್ಚಿರ್ ಇಂಚಿ ಒಂತೆ ಕಡಪುಡ್ಲೆ ಚಂದ್ರ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಉಪ್ಪಡ್ ಪಚ್ಚಿರ್ ಒಂತೆ ರಾಜೀವ್ ಅಕ್ಕ ಕಡಪುಡೊಡುಗೆವೆ. ತೂಕ ಒರ ಮದಿಮೆ ಆವಡ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್. ಅಂದಂದ್ ತೂಕ ಒರ ಮದಿಮೆ ಆವಡ್ ಬೊಕ್ಕ ತೂಕ ದಾದಂದ್ ಅತೆ ಸತೀಶ್ ಅಣ್ಣ. ನಮಸ್ತೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಜ್ಯೋತಿ ಅಕ್ಕ ಜ್ಯೋತಿ ಅಕ್ಕ ದೂರ ಪೋದಿತ್ತಾರೆ ಮಾರ್ರೆ ಆ ಪನೊಂದುಲ್ಲೆರ್. ಜ್ಯೋತಿ ಅಕ್ಕ ದೂರ ಪೋದಿತ್ತಾರೆ ಇರ್. ಒಂಜೊಂಜಿ ಮಿಡ್ಲುಡ್ ಒರ ಬರೊಂದಿಪ್ಪುವರ್ ಇರ್ ಬೊಕ್ಕ ಓಡೆ ಪೋಪರಂದ್ ಗೊತ್ತಾಪುಜಿ ಮಾರ್ರೆ. ಎಕಡೆ ಬತ್ತಾರೆ ರಡ್ಡ್ ಮೂರು ಸರಿ ಬತ್ತಾರೆ ದೂರ ಪೋಯೆರೆ ಗೊತ್ತುಜ್ಜಿ. ನಮಸ್ತೆ ಚಂದ್ರ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಮಗಲೆನ ಮಗಲೆನ ಜೀವರೆಗ್ ದಾದ ಜ್ಯೋತಿ ಅಕ್ಕ ಅವು ಎಂಕ್ ಅರ್ಥ ಆಯಿಜಿ. ಮಗಲೆನ್ ಜೆಪ್ಪವರೆಗಾ ಓಕೆ ಓಕೆ. ಮಗಲೆನ್ ಜೆಪ್ಪವರೆಗ್ ಪೋಯಿನಾ. ಲೈಕ್ ಕೊರಿಯರೆ ಜ್ಯೋತಿ ಅಕ್ಕ. ಆಹಾ ಮಗಲೆನ್ ಜೆಪ್ಪವರೆ ಗೊತ್ತಾಂಡ್ ಗೊತ್ತಾಂಡ್. ಜೆತ್ತೆರ ಜೋಕುಲು ಚಂದ್ರ ಜ್ಯೋತಿ ಅಕ್ಕನ. ಜೋಕುಲು ಜೆತ್ತೆರಾ. ಆಪುಂಡು ಮದಿಮೆ ಸತೀಶ್ ಉಂಡು ವರ್ಷಡ್ ಪನೊಂದುಲ್ಲೆರ್ ಅಲ್ಲೇ ರಾಜೀವ್ ಅಕ್ಕ ಪಂಡೆರ್. ಮದಿಮೆ ಆಪುಂಡುಗೆ ಈ ವರ್ಷಡ್ ಅವೇ ಸತೀಶ್ ಅಣ್ಣ ರಾಜೀವ್ ಅಕ್ಕ ಪಂಡೆರ್ ರಾಜೀವ್ ಅಕ್ಕನ ಆಶೀರ್ವಾದೊಡು ಈ ವರ್ಷ ಒಂಜಿ ಬೇಗ ಮದಿಮೆ ಆಡ್. ಒಂಜಿ ಕೊರಿಯೆ ಒಂಜಿ ಕೊರಿಯರ okay okay thank you. ಒಂಜಿ ಯಾವ ಜ್ಯೋತಿ ಅಕ್ಕ ಇನಿಕ್ ಅವೇ. ನಾಗೇಶ್ ಅಣ್ಣೆ ತೆಲ್ಪೆರ್ ದಾಯೆಂದ್ ಗೊತ್ತುಜ್ಜಿ. ಆ ಈ ವರ್ಷಡ್ ಮದಿಮೆ ಆವಡ್ ಪಂಡೆರ್ ಐಕ್ ತೆಲ್ಪಿನಿ ನಾಗೇಶ್ ಅಣ್ಣೆ. ಜೆಪ್ಪರೆಗ್ ಕಡಪುಡಿಯೆ ಅಂದೆ ಓಕೆ ಓಕೆ. ಮದಿಮೆ ಆಯಿನಕ್ಲೆಗ್ ಕತೆ ತೋಜುಂಡು ಮಾತ ಅಂದ್ ಅಂದ್. ಮದಿಮೆ ತಿರ್ಗರೆ ಸುರು ಆಂಡ್ ಅಂದೆ. ಏರ್ ಅವು ತಿರ್ಗಾವುನು. ತಿರ್ಗಾವೊಡ್ಚಿ ತಿರ್ಗಾವೊಡ್ಚಿ ಸತೀಶನ ತೆಲ್ಕೆ ಬತ್ತುಂಡು. ಈರ್ ಮರಿಯಲೊಡು ಆಲೆ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶನ ಮರಿಯಲೊಡು ಆವೊಡುಗೆವೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಮರಿಯಲೊಡು ಪೋರ ಪೂರ ಕಷ್ಟ ಆತ ಮಾರ್ರೆ ಚಂದ್ರಾವತಿ ಅಕ್ಕ. ಬರ್ಸಗ್ ಪೂರ ಏರ್ ಪೋಪುನು. ಸರಿ ಆಂಡ್ ಪನ್ಲೆ ಅಂದೆ okay okay thank you Satish ಅಣ್ಣ ಸರಿ ಆಂಡತೆ. ಇಂಚ ಆಂಡ ಆಂಡಲ ಮಲ್ಲೆಜ್ಜಿ ಮಾರ್ರೆ ಒರೊರ ತಿರ್ಗುಂಡ ಫುಲ್ಲು ತಿರ್ಗೊಂದೆ ಇಪ್ಪುಂಡು. ಚೂರು ತಿರ್ಗುದು ಸರಿ ಆಂಡ ತೊಂದರೆ ಇಜ್ಜಿ. ಈರ್ ಮರಿಯಲೊಡು ಆವೊಡುಗೆ ಸತೀಶ್ ಅಣ್ಣ ಮದಿಮೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ವನಸ್ ಮಲ್ಪುಜರ ಮಾರ್ರೆ. ಮರಿಯಲ ಆಂಡ ಜೆಪ್ಪುನು ಒಲ್ಪ ಗುಡ್ಡೆಡ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಗುಡ್ಡೆಡ್ದ ಇಲ್ಲಿಜ್ಜ ಸತೀಶ್ ಅಣ್ಣ. ಮರಿಯಲಡ್ ಮದ್ಮೆ ಆಂಡ ಗುಡ್ಡೆಡ್ ಪೋದು ಜೆಪ್ಪೊಡ ಬರ್ಸೊಗು. ಅರೆಗಾಲಡ್ ಆಂಡ ಗುಡ್ಡೆಡ್ ಪೋದು ಜೆಪ್ಪೊಲಿ ಮರಿಯಲಡ್ ಓಡೆ ಗುಡ್ಡೆಡ್ ಪೋದು ಜೆಪ್ಪುನು. ಇಜ್ಜಿಂಡ ಅರೆಗಾಲಡ್ ಆಲೆ ಗುಡ್ಡೆಡ್ ಪೋದು ಜೆತ್ತೊನ್ಲೆ. ಪೋಪಿನಕ್ಲೆಗ್ ಬಂಗ ಆವು ಆಂಡ ಮದಿಮೆ ಆಯಿನಕ್ಲ್ ಮರಿಯಲೊಡು ಎಡ್ಡೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಪೋಪಿನಕ್ಲೆ ಬಂಗ ಆವುಗೆ ಮದಿಮೆ ಆಯಿನಕ್ಲೆಗ್ ಮರಿಯಲೊಡು ಎಡ್ಡೆಗೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಫಸ್ಟ್ ಇಲ್ಲ ಆವರೆಗೆ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಓ ಫಸ್ಟ್ ಆರ್ನ ಇಲ್ಲ ಆವರೆ ಉಂಡುಗೆ ಬೊಕ್ಕ ಮದಿಮೆಗೆ. ಓ ಮರಿಯಲಡ್ ಆಂಡ ಪಾಯಸ ಗಟ್ಟಿಡ್ ತಿನ್ನೊಲಿ ಅತ್ತ ಅಂಚ ಚಂದ್ರಾವತಿ ಅಕ್ಕನ ಐಡಿಯಾ. ಅರೆಗಾಲಡಂಡ ಸೆಕೆಕ್ ಪಾಯಸ ತಿನರ ಆಪುಜತ್ತ ಅಂಚ ಮರಿಯಾಲಡ ಆಲೆ ಪನ್ನಿ ಚಂದ್ರಾವತಿ ಅಕ್ಕ. ಮರಿಯಾಲಡಂಡ ಗಟ್ಟಿ ಪಾಯಸ ತಿನಿಯರ ಆಪುಂಡತೆ. ಇಜ್ಜಂಡ ಸೆಕೆಟ್ ಪಾಯಸ ತಿನಿಯರ ಆಪುಜ ಐಕ್. ಅವು ಎಂಕ್ಲೆ ಗೊತ್ತಾಯ್ಜಿ ಚಂದ್ರಾವತಿ ಅಕ್ಕ, ಇರೆ ಗೊತ್ತಾಂಡ ತುಲೆ. ಫಸ್ಟ್ ಇಲ್ಲು ಕಟ್ಟಬೇರು ಸತೀಶನ್ನೆ ಬೊಕ್ಕ ಮದಿಮೆ. ಅಕ್ಕ ಬುಡೇದಿತ್ತನ ಮಾತ್ರ ಇಲ್ಲದ ನೆನಪು ಆಪುನತೆ. ಮೀಂದ ಪಾಯಸ ಮಲ್ಪುಗ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣ ಮೀಂದ ಪಾಯಸ ಮಲ್ಪುಗ ಬಂಡೆ ರವೆ ಮದಿಮೆಗ್ ಇರ್ನ. ಅವು ಪೂರ ರೆಡಿ ಮಲ್ಪುವೆರ್ ಚಂದ್ರಾವತಿ ಅಕ್ಕ. ಗುಡ್ ನೈಟ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಗುಡ್ ನೈಟ್. ಈತ್ ಬತ್ತೊಂದು ಸಪೋರ್ಟ್ ಮಲ್ತಾರ ಮಸ್ತ್ thanks Chandravati ಅಕ್ಕ. ಗುಡ್ ನೈಟ್ ಬಾಯ್. ಎಲ್ಲೆ ಬಲೆ. ಗುಡ್ ನೈಟ್ ಚಂದ್ರ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಯಾನ್ ವನಸ್ ಮಲ್ಪುಜಿ ಅನ್ನ ಬಯ್ಯಗ್ ದೋಸೆ ತಿಂತೆ ಮೂಜಿ. ಓ ಅಂಚ ವನಸ್ ಮಲ್ಪುಜಾರೇರ್ ದೋಸೆ ತುಂಡರತೆ ಎಕ್ಕಡ್. ನನ ವನಸ್ ಬೊರ್ಚ. ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓಕೆ ಓಕೆ ಮಾತೆರೆಗ್ಲ ಚಂದ್ರಾವತಿ ಅಕ್ಕನ ಕಡೆರ್ದ್ ಗುಡ್ ನೈಟ್ ಪಂಡೆರ್. ಗುಡ್ ನೈಟ್ ಚಿಕ್ಕಮ್ಮ ಪಂಡೆರ್ ಸತೀಶ್ ಅಣ್ಣೆ. ಓಕೆ ಗುಡ್ ನೈಟ್ ಚಂದ್ರಾವತಿ ಅಕ್ಕ ಬಾಯ್. ಎಲ್ಲೆ ಬಲೆ. ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಓಕೆ ಓಕೆ ರಾಜೀವಿ ಅಕ್ಕ ಇರೆಗ್ಲ good night bye. Sweet dreams. ಎಲ್ಲೆ ಬಲೆ ರಾಜೀವಿ ಅಕ್ಕ. ಬಾಯ್ ಬಾಯ್. ಬಾಯ್ ಮಾತೆರೆಗ್ಲ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಬಾಯ್ ಮಾತೆರೆಗ್ಲ ಪಂಡೆರ್ ರಾಜೀವಿ ಅಕ್ಕ. ಇಂಚನೆ ಮೋಕೆ ಉಪ್ಪಡ್ ಮಾತೆರೆಗ್ಲ ಪನೊಂದುಲ್ಲೆರ್. ಓಕೆ ಓಕೆ ರಾಜೀವಿ ಅಕ್ಕ. ಇಂಚನೆ ಮೋಕೆ ಉಪ್ಪಡ್ ಮಾತೆರೆಗ್ಲ ಪಂಡೆರ್ ರಾಜೀವಿ ಅಕ್ಕ. ಗುಡ್ ನೈಟ್ ರಾಜೀವಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ರಾಜೀವಿ ಅಕ್ಕ ಇಂಚನೆ ಏಪಲ ಒಂಜಿ ಎಡ್ಡೆ ನೆಟ್ವರ್ಕ್ ಇಪ್ಪಡ್ ಪನ್ಲೆವೆ. ಇಂಚನೆ ಒಂಜಿ ಏಪಲ ಒಂಜಿ ಲೈವ್ ಒಂಜಿ ಎಡ್ಡೆ ನೆಟ್ವರ್ಕ್ ಇಪ್ಪಡ್ ಪನ್ಲೆ. ಮೋಕೆ ಉಂಡು ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಮೋಕೆ ಉಂಡು. ಗುಡ್ ನೈಟ್ ಸಚ್ಚು ಪಂಡೆರ್ ರಾಜೀವಿ ಅಕ್ಕ. ಗುಡ್ ನೈಟ್ ಸಚ್ಚು. ರಾಜೀವಿ ಅಕ್ಕ ಇಂಚನೆ ಒಂಜಿ ಲೈವ್ ಎಡ್ಡೆ ನೆಟ್ವರ್ಕ್ ಇಪ್ಪಡಂದ್ಲ ಪನ್ಲೆವೆ ಈರ್ನ ಆಶೀರ್ವಾದ. ಅವೇ ನೆಟ್ವರ್ಕ್ ಉಪ್ಪಡು ಪನೊಂದುಲ್ಲೆರ್. ಅಂದ್ ಅಂದ್ ಈರ್ ಒಂಜಿ ಪನ್ಲೆ ದಿನಾಲ ಡೈಲಿ ಇಂಚನೆ ಎಡ್ಡೆ ನೆಟ್ವರ್ಕ್ ಇಪ್ಪಡಂದ್. ತಿರ್ಗುಂಡು ತಿರ್ಗುಂಡೆ ನನ ಪೋಯಿ ನಮಲ ಅವು ತಿರ್ಗೊಂದು ಇಪ್ಪಡ್ ಅವೇ ಸತೀಶ್ ಅಣ್ಣ. ತಿರ್ಗೊಂದು ಇಪ್ಪಡ್. ನಮನೆ ಪೋಂಡ ಬೊಕ ಒಡೆ ತಿರ್ಗುಂಡು ತುಕ್ಕ. ಅತೆ ಸತೀಶ್ ಅಣ್ಣ. ನಮನೆ ಪೋಯಿ ಬೊಕ ಒಡೆ ತಿರ್ಗುಂಡು ತುಕ್ಕ. ಗುಡ್ ನೈಟ್ ಅಣ್ಣ, ಅಕ್ಕ, ಪೂರ ಜನಕ್ಲ. ಓಕೆ ಓಕೆ ಸತೀಶ್ ಅಣ್ಣ, ಇರೆಗ್ಲ good night, bye, sweet dreams, take care, bye bye. ಈತ್ ಬುಡ್ದು ಲೈಕ್ ಬಸ್ ಸಪೋರ್ಟ್ ಮಲ್ತನಾಗ ಮಸ್ತ್ thanks. ಬಾಯ್ ಸತೀಶ್ ಅಣ್ಣ, ಬಾಯ್, ಗುಡ್ ನೈಟ್. ಎಲ್ಲ ಎಂಡ್.